ಹಾಯ್ ದುರ್ಗಾಪ್ರಸಾದ್, ವೆಲ್ಕಮ್. ದುರ್ಗಾಪ್ರಸಾದ್ ಕೊಡಬೇಡಿ ಜರತೆ. ಗಣೇಶ ಹಬ್ಬದ ಶುಭಾಶಯಗಳಿದೀಗ. ನಾಗರಾಜ್ ಅವ್ರು ಬಂದರು. ಹಾಯ್ ನಾಗರಾಜ್ ಅವ್ರೆ, ವೆಲ್ಕಮ್. ನಾಗರಾಜ್ ಅವರೇ, ನಿಮಗೆ ಕೂಡ ಗಣೇಶ ಹಬ್ಬದ ಶುಭಾಶಯಗಳು. ಗುಡ್ ಮಾರ್ನಿಂಗ್ ಅಂತೇಳಿ ಆಣೆ ಪ್ರಸಾದನೆ ಬರ್ತೀರಿ. ಕ್ಯಾಮ್ರಾಮ್ಯಾನ್ ಪ್ರಸಾದ್ ಜೊತೆ ಹ್ಯಾಂಕರ್ ಸಂಗೀತ. ನಿರಂತರ ಸುದ್ದಿಗಾಗಿ ನೋಡುತ್ತಾ ಇರಿ ನಮ್ಮ ಶ್ರೀ ದುರ್ಗಾ ಚಾನಲ್. ನಾಗರಾಜ್ ಅವರು, ಕಾಫಿ ಆಗಿದೆ ನಂದು. ಥ್ಯಾಂಕ್ ಯು ಅಕ್ಕ ಪನಂದುಲ್ಲೇರಿ. ಇನ್ನು ಕಾಫಿ ಆಂಡಿ ದುರ್ಗಾ ಪ್ರಸಾದನ ಕಾಫಿ ಆಂಡ ಪ್ರಸಾದನ ಲಕ್ಕದಿನ ಇಜ್ಜ ಅಂತ ಪಜಿ ಇರ್ತಿ. ಪ್ರಸಾದನ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು. ಎರಡು ದಿನ ಬತ್ತಿಜ್ಜಿ ಬಿಸಿಯಾ ಅಲ್ಪೊಂಡೆ ಇದಲ್ಲ ಪರ್ಪವನೆ ಅಲ್ಪ ದಾಲ ಇಜ್ಜ ಅಂದತೆ ಗೌಜಿಪುರ ಇಚ್ಚಿ ನನಲಕ್ಕೊಡ ಎಂಕ್ ಒಂಜಿ ಕಾಫಿ ಕೊರ್ಲೆ ಅಂದಿ ಉಂಡು ಬಲೆ ಬರ್ಕ ಕಾಫಿ ಬರ್ಕ ಬಲೆ ಯಾ ಶಾಲೆ ಉಂಡು ಬೇಗ ಲಕ್ಕದಿನಿ ಶಾಲೆ ಇಜ್ಜಿ ಮಾರ್ರೆ ಹೋಗಿನ ಅಂತ ನಿದ್ರೆ ಅಣ್ಣಲ್ಲ ಆತು. ಅಕ್ಷಿತ ಬರ್ತೀರಾ? ಹಾಯ್ ಅಕ್ಷಿತ, ಗುಡ್ ಮಾರ್ನಿಂಗ್. ಮೂಪರ್ಕಿ ವಾಂಕರ್ ಸಪೋರ್ಟಿಂಗ್ ಚಾನಲ್ ಯಾನ್ ಗಟ್ಟಿ ಬಸ್ ಟುಲ್ಲರಾ ಹಾ ಗಟ್ಟದಂಜ ಬಸ್ ಟುಲ್ಲರ್. ಓಕೆ. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಇನಿ ರಜೆ ಬರ್ಸಂದಿಯೇ ಇತ್ತೆ ಮೆಸೇಜ್ ಬರ್ತೀನಿ ಬರ್ಸೊಂಡಿಯೇ ಈರು ಪರ್ಬಗಿಜ್ಜರ ಮುಂದು ಅನೇಕ ಚೌತಿಗೆ ದುರ್ಗಪ್ರಸಾದ್ ಕಟ್ಟಾಪೋತಾರ ഞാനൊഞ്ചൊരു ചെയ്തു മാല 5 ಗಂಟೆಗೆ ಹಾಕದೆ ನಾನು ಕೊಡ್ತು ಟೀಚರ್ಗೆ 4 ಮೂಡೆ ಕೊಡ್ತೊಲಿತ್ತು ನಿಜಿನಲ್ಲೇ ಮೂಡೆ ಕೊಡ್ದು ರಜೆ ಕೊರ್ಲೆ ಬಂತು ಪ್ರಿನ್ಸಿಪಲ್ ಕೋಡೆ ನೆನೆಪಾಯ್ಜಿ ಪ್ರಸಾದನ್ನ ಈ ರೀತಿ ಬಂದ್ಮಿನ ಕೋಣೆ ಬಂದು ನಾನು ಕೊಡ್ದು ಮೂಡೆ ಕೊಡ್ದು ಬೈದ್ವೆ ಪ್ರಿನ್ಸಿಪಾಲ್ಗೆ ಎಲ್ಲ ರಜೆ ಕೊರ್ಲೆ ಈ ರೀತಿ ಬಂದ್ಮಿನ ಎಂಗ್ಲಿಗಿನ ಅಜ್ಜಿನ ಗಣಪತಿ ಲಕ್ಕರಿ ಅಜ್ಜಿ ನಾನು ಎಂದೇಶ 3 ಗಂಟೆಗೆ ಪೂಜೆ ಸ್ಟಾರ್ಟ್ ಆಪುನ ಈ ಜೋಕ್ಲೆ ರಡ್ಡರೆಗೆ ಸ್ಕೂಲ್ ಬುಡ್ಡಿ ಯಾಪ ಹೋಗ್ತೀನಿ ಅಂದ್ ಮಂಡೆ ಬೆಚ್ಚಿತ್ತು ಅಂಜಿ ಮಕ್ಕ ಎಡ್ಡಾಣ್ ರಜೆ ಕೊರಿಯರ್ ಆನೆ ರಜೆ ಕೊರಿಬೇಕು ಬರ್ಸ ಅಂತುಲು ಮಾರ್ರೆ ದುರ್ಗಪ್ರಸಾದ್ ಚಾಂಡೆ ಬರ್ಸೋಣ ಬಕ್ಕ ಕುಡ್ಲಾಡ್ ಬರ್ಸನೆ ಸೂರ್ಯ ಅವ್ರು ಬಂದರು. ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಸೂರ್ಯ, ಕಾಫಿ ಆಯ್ತಾ? ಕಾಲೇಜ್ ಉಂಟಾ? ನಮಗೆ ರಜೆ ಕೊಟ್ಟಿದ್ದಾರೆಯಾ? ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ಇಜ್ಜಿಂಡ ಯಾನ್ ಚಕ್ಕುಲಿ ಪಸಂದು ಬೈದುವೆ ಪ್ರೀತಿ ಆನೆ ಪ್ರೀತಿ ಅಯ್ಯೋ ಚಕ್ಕುಲಿ ಫೇಮಸ್ ಆತ ನಾವು ಲೈವ್ ಬಿಟ್ಟು ತಿಂತೀನಿ ಈ ರೈತ ಒಂದಿಟ್ಟು ಉಳ್ಳಾರ ಅಂದ್ ಮಾರ ಚಕ್ಕುಲಿ ಅಯ್ಯೋ ದೇವ್ರೆ ಸ್ವಲ್ಪ ನನಲ್ಲ ಹಾಕ್ಕೊಡತ್ತೆ ಅನ್ನ ಚಾಂಡ್ ತಿಂದಾಂಡ್ ಊರಾಣ ಯಾನ್ ಶಾಲೆ ರಜೆ ಕೊರಿಯರ್ ಪಂಚಾ ತಿಂಡ್ರೆ ಫಸ್ಟ್ ಬರ್ನಿ ರಜೆ ಇಲ್ಲ ಅಕ್ಕ ಹೋಗ್ಬೇಕು. ನಮ್ಗೆ ರಜೆಯಾ ಸೂರ್ಯ? ನಮ್ಗೆ ರಜೆ ಕೊಟ್ಟಿದ್ದಾರೆ. ವಾ ಜಾಲಿ ಚಕ್ಕುಲಿ ಮಾತ್ರ ಸೂಪರ್ ಅಂದಂದನ್ ಪ್ರೀತಿ ಸಿಗೆ ಇಷ್ಟತೆ ಚಕ್ಕುಲಿ ಬಂಡ ಆರ್ತಿನ ಒಂದು ಪೇರ್ ಲೈವ್ ಎಂಕ್ ಕೂಲಿ ಕರ್ಪುರ್ ಅಂಚೆ ಎಂಕ್ ಒಂದು ಅವಜಿ ಅಂಕ್ ಚಾತ್ ಪ್ರಮಾಣ ತಿಂತೀನಿ ನಾನು ಅಂತ ಹೇಳ್ತಾ ಇದ್ದಾರೆ. ಎಸ್ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು ಎಸ್.
ಎಂದೊಂಜಿ ನೆಟ್ವರ್ಕ್ ಡಾಯ್ಜಿ ಮಾರೆ ಪೂರ ಈತ್ ಜನ ಒಳ್ಳೆ ತೋಜ್ಕೊಂಡು ಜೀರೋ ತೋಜ್ಕೊಂಡು ಲಿಂಕ್ ತಕ್ಕುಲಿ ಸೂಪರ್ ಅಂದಂದು ಪ್ರೀತಿಸಿಸ್ರ ಪಂಡರ ಹೆಂಗ್ ಪ್ರೀತಿಸಿದ ಲೈವ್ ಬರ್ರೆ ಐಜಿ ಕೋಡೆ ಒಂತೆ ಪೊಡ್ತಿತ್ತೆ ಆನ್ ಇತ್ತೆ ರೇಟ್ ಅಲ್ಲ ಒಂದು ದಾದ ಪ್ರಪಾತ್ರ ಕೇಂದಿಜ್ಜಿ ಆನ್ ದಿತ್ತೆ ಮ್ಯೂಟ್ ಇತ್ತು ಏರ್ದಾದ ಬತ್ತನ ಗೊತ್ತು ಈರೊಂಜಿ ಅನ್ನಕ್ಕೆ ಏನೋ ಒಂದು ಇತ್ತಾರು ಉಡುಪಿಸಿಸ್ ಬಕ್ಕ ಉಡುಪಿಸಿಸ್ ಬತ್ತೇರು ಅವತ್ತು ಒಂದಿತ್ತೆ ಕೊಡಕೇನ ನೀನು ಎಂಚಾತನು ಪುರ ಖುಷಿ ಆಂಡ ಬಕ್ಕೆ ಏನೋ ಇತ್ತಾರೆ ಮೆಸೇಜ್ ಮಾತ್ರ ತುಯಿನಿ ಪಕ್ಕ ಪ್ರಿನ್ಸಿಸ್ ದಾದ ಪಾತೆ ಎಂದೇನು ಗೊತ್ತಾಗುಚ್ಚಿ ಮ್ಯೂಟ್ ಇತ್ತೈತೆ ಅಂಚ ಈರು ಪ್ರೋಟೋಗ್ರಾಫರ ಈರು ಅಕ್ಲೆ ಫೋಟೋ ತೆಪ್ಪರು ಬೋತೀನಿ ಪ್ರಸ್ತುತ ಅನ್ನ ಕಲ್ನೊಟ್ಟು ಫೋಟೋ ತೆಪ್ಪರು ಬೋತೀನ ಮಿತ್ತದ ಡೈಲಾಗ್ ಮಾತ್ರ ಪನೋಡಿ ಈರು ಪ್ರೀತಿ ಯಾರೇ ಪ್ರೀತಿಸಿ ನೆರವೇರಿ ಈರು ಪಕ್ಕ ವಾರ ಒಂದಿಟ್ಟು ಲೈವ್ ಪಾಡ್ಲಿ ಯಾರು ಓದುವೇರ ಏನು ಅಯ್ಯೋ ದೇವ ಈರೋಜು 4 ಪ್ಯಾಕೆಟ್ ಹೆಚ್ಚ ಕಂದೋಡು ಒಲ್ತು ಬೋವು ಕಂಪಿಂದ ಅಂತೂದು ಕಂದು ಈರ್ನೆಲ್ಲ ಅಡ್ದಿತ್ತೋಡು ಕಾಳೆಲ್ಲ ಕೂಡ ಅವೇ ತಿನ್ನೋಡು ಮತ್ತೆ ಚಕ್ಕುಲ್ ತಿಂದ ಚಾಕ್ಪಾಡು ಚಕ್ಕುಲ್ ತಿನ್ನೋಡಿಗೆ ತೋರ ಪೇರಿಗೆ ಚಾಕ್ ಪಾಡ್ತಿ ನೋಡ್ದು ಎರಡು ಸಪ್ರೇಟ್ ತಿನ್ನಕೊಲು ದಿನ ಲಂಚನೆ ಮಾಡ್ರಿ ಚಾಕ್ ಪಾಡ್ದಿದ್ದು ಒಂದೇ ಬರ್ತೇಕ ತಿನ್ನಿ ಅವು ಚಾಲ ಪರೋಡು ಆ ಚಾಲ್ನ ಯಾನ್ ಸತೀಶ್ ಅಣ್ಣನ ಪಾತೆರೆ ಪೋಯ್ನಿ ಅಂದೆ ಇರ್ಬೋದು ಜರ ಅನುಸಿಸ್ ಅಂತೂ ಪೋಡೆ ಶೋಕುಲ್ಲೇರತ್ತೆ ಉಡುಪಿ ಸಿಸ್ ಕುದ್ಯನ ಅಂದತೆ ಉಡುಪಿ ಸಿಸ್ ನಾನು ಒಂಜಿ ಹಾಕಿಡು ಚಕ್ಕುಲಿ ಚಾಕು ಅದನ್ನು ತೋರ ಪೇರಿಗೆ ಚಕ್ಕುಲಿ ಚಾಕು ಪಾಡ್ದು ತಿನ್ನೋಡಿಗೆ ಚಾಲ ಪರೋಡಾಯ್ತು ಒಟ್ಟುಗು ತೋರ ಹಾಕಿನಪ್ಪ ಪೂರ ಪೇರು ಸಪ್ರಾಯರ ಮಾತ್ರ ಹೆಂಗೆ ಗೊತ್ತು ತೋರಾರ ಮಾತ್ರ ಬರ್ತಿ ಸಪ್ರಾ ಪಿನಂಡಕ್ಕೆ ಇರೊಚ್ಚಿ ಸಪ್ರಾಯರ ಕಿರಣ್ ಮಲ್ಲಕ ಯೋಗ ಮಾಡಿ ಹೋಗಿವ ನೋಡು ಯೋಗ ಮಾಡಿ ಹೋಗಿ ಅವು ಸಪ್ರಾಯರ ನಾನು ಭಾರಿ ಸೈಲೆಂಟ್ ಮೂಲ ಕಮೆಂಟ್ ಮಾತ್ರ ಜೋರು ಅನಿಸಿತು ಅಂದೆ ಅವಂಚಿನಿ ಮಾತೆಲ್ಲ ಕಮೆಂಟ್ ಡೆಡ್ ಒಂದು ಅಲ್ಪ ಪಾತೆರ ಪಕ್ಕ ಅಂಚ ನಮಕ್ರಿ ಎಂಚ ಫೇಸ್ ಹಚ್ಚೋದು ಪಾತೆರ ಬರ ಬಂಗನೆ ಏತು ಪಂಡರ ಏಮಂತ ಬರ್ತೀರ ಏಮಂತ ನಿದ್ರೆ ನಿಜ ಅಂದು ಗಣಪತಿ ನೋಟು ಜಾಗರಣೆ ತೋಜೋಡು ಹೇಮಂತ್ ಒಲ್ಪೋಲ ರೀ ಆನೆಲ್ಲ ಮಾರ್ರೆ ಚಾಂಡಿ ಇರ್ನಲ್ಲ ಎನ್ನ ಚಾ ಆಗ್ತಾನೆ ಮಾರ್ರೆ ಟೀಚರ್ ನಾಕೊಂಡು ರಜೆ ಇತ್ತೆ ಕೊರ್ನತ ಮಾರ್ರೆ ಕೋಡೆ ಪ್ರಸಾದನೆ ಪಲ್ಲಕ ಮೂಡೆ ಬೀನಿಗೆ ಒಂದು ಕೊಡ್ತುಂಡ ಕುಲಿ ಇನಿ ಬೇಗ ರಜೆ ಕೊಡ್ತೀವಿ ಅನ್ನಂತೆ ಜೈದೋಲಿ ಹೊರಲಕ್ಕಿ ಪಕ್ಕ ನಿದ್ರೆ ಅನ್ಪುಚ್ಚಿ ಹೇಮಂತ್ ಬ್ರೋಗೆ ಜೈ ಲಕ್ಷ ದಾನೆ ವಂಚಿ ಅಂಚ ಅನ್ಪುನು ದಾಯಗಂಚ ಅನ್ಪುನು ಬೇಡ ತಾವು ತೋಂದುಲ್ಲೇನು ಯಾನು ಲಕ್ಕದ ಜಿ ಆಮೇಲೆ ಲಕ್ಕದ ಜೀರು ಒಲ್ಪಲ ಇಜ್ಜ ಗಮ್ಮತ್ ಬೊಕ ಇನಿ ಗಮ್ಮತ್ತುಂಡು ಏಮಂತಿ ನೀ ಗಣಪತಿ ನೀಡು ಪಾಡ್ರೇನಿ ಅಂಜಿಲ್ಲಾಡು ಪೋಪ ಎಂಗುಲು ಬಕ್ಕ ನಾನು ವೀಡಿಯೋ ಪಾಡ್ ಒಂಜಿ ವೀಡಿಯೋ ಪಾಡ್ದೆ ತೂಲೆ ಕೊರಲ್ ಪಾಡ್ನ ವೀಡಿಯೋ ಪಾಡ್ದೆ ತೂದು ಸಪೋರ್ಟ್ ಮಾಡ್ಲೆ ಒಂಜಿ ಫುಲ್ ತೂಲೆ ಮಾತೆರ್ಲ ಬಕ್ಕ ಕಮೆಂಟ್ ಪಾಡ್ಲೆ ನಿಕುಲು ಕಮೆಂಟ್ ಪಾಡ್ನೆ ಅನ್ನಿಕಲ್ಲ ವೀಡಿಯೋ ತೂಪೆ ಕೋಡೆ ಅನ್ನ ಅಕ್ಕ ಪ್ರೀತಿ ಅಕ್ಕ ಒಟ್ಟಿಗೆ ಇತ್ತೇರು ವೀಡಿಯೋ ಬತ್ತ ನಂದು ಈರ್ಪೋತು ವರತೆ ಏಮಂತ ಲೇಯ್ದಂಡ ಶೇ ರಿಚ್ ಏಮಂತ ಲೇಯ್ದಿನಿ ಇಜ್ಜಿ ಮಾರ್ರೆ
ఎంకల వర్క్ ఉండి నీ మనది లేదు ಎಂಗ್ಲೇ ರಜೆ ಎಂಕ ಪಂತ್ ಜೀರ ಉವೇಶ ಎಂಕಲ ಪಂತ್ ಜಿರತೆ ಮಂತ್ ಎನಲ್ನೆಲ್ಲ ಇಜ್ಜಿರತ ಮಲ್ಲ ಇಜ್ಜಿ ಅಂಚದಾಲ ಅಪ್ಪುಜಿಲ ಇಜ್ಜೆಡು ಐಕ್ ಪೂರ ಬೇಜಾರು ಮಲ್ಪೆರ ಇಜ್ಜಿ ಎಂಕ್ ಗೊತ್ತಿಜ್ಜಿ ಬರ್ಪುಣ ಏನೇ ಗೊತ್ತಿತ್ತು ನೀರ್ಲಾಗೆ ಒಂದು ಪೋತುವಾರ ಅಂದಿ ಪ್ರಸ್ಥಾನ ಮೇರ್ಲಾಗೆ ಒಂದು ಬೈದೇರಿ ಏಮಂತು ಲೇಯ್ದನ್ನ ದೇಹಲೆಲ್ಲ ಬರ್ಚಿ ಓಲ ಬರ್ಚಿ ನಾನು ಒಂದು ಹೊರ ಬೋದು ಬರ್ಪೆ ನಾನು ಪೋಪುನು ಪ್ರೀತಿಸಿನೊಟ್ಟು ಬರೋದು ದಾದ ತಿಂಡಿ ವೇಸೆ ಮೂಡೆ ತರಕಾರಿ ಕಜಿಪು ಮೂಡೆ ಬೊಕ ದೋಸೆ ಎಲ್ಲ ಮಲ್ದೆ ನಾನು ಶಾಲೆ ಟಿಫಿನ್ಗೆ ಒಂದು ದೋಸೆ ಎಲ್ಲ ಮಲ್ತೀನಿ ಬೊಕ ನಾನು ದೋಸೆ ತಿಂದು ಯಾನ್ ಇಲ್ಲಲಿತ್ತೆ ಕೋಡ ಏಮಂತನಾ ನೆಂಪಾತು ಜತ ಇಜುಂಡ ಯಾನ್ ಆಂಡಲ ಕಾಲ್ ಮಲ್ಪೆ ಸಂಗೀತ ಕಂದಂದು ಏಮಂತ ನೆನೆಪಾತುಜಿ ಅವ್ವೇ ಏಮಂತ ವೀಡಿಯೋ ತುಪ್ಪುಜಿರ ತೇರ್ನಲ್ಲ ವೀಡಿಯೋ ತುಂಡ ನೆನೆಪಾಪುಣ ಏಮಂತನ ದೇಪನ ವೀಡಿಯೋ ಉಪ್ಪು ಇರತ್ತೆ ಆರ್ನ ಮೇ ಕಮೆಂಟ್ ಉಪ್ಪುಣ ಆರು ವೀಡಿಯೋ ತುಪ್ಪುಜಿರ ಅಂಚೆ ನೆನೆಪಾಪುಜಿ ಜಪ್ಪು ರಜೆ ಶಾಲೆಗೆ ತಾಯಿ ಬೇಗಲ ಕೊಂಡು ಶಾಲೆ ಎತ್ತನೆಲ್ಲ ಪೂಜಾರು ಮಾರಾಯರೆ ನಿಂತು ಶಾಲೆ ಎತ್ತಿನ ಹೆಂಗೆ ಮೆಂತು ಸಾಕಾಪು ನೀವು ರಜೆ ನಾನು ಊರು ತುಂಬಲ ಕೊಂಡು ಕುಲ್ವ ಕಾಲ್ ನಂಬರ್ ಇಜ್ಜಿ ನಂಬರ್ ಬೊಡ್ಚಿ ಹೇಮಂತೀರ್ನ ಈರು ಫೇಮಸ್ ಅತ್ತೆ ಇಡೀ ಇಂಡಿಯಡ್ ಈರು ಫೇಮಸ್ ಅವ್ರು ಖಾಲಿ ಹೇಮಂತ್ ಬಂದು ಪುದರ್ ಪಡ್ನಾಡು ಇರ್ನ ನಂಬರ್ ರಪ್ಪ ಬರ್ಕೊಂಡು ಸ್ಕ್ಯಾನ್ ಆದು ಅದೇ ಪ್ರಸದನ್ನ ಈರ್ನ ನೆನೆ ಪಾಪು ಜಾಯ ಅತ್ತೆ ಪಕ್ಕದಲ್ಲಿ ಇಜ್ಜಿ ನಂಬರ್ ಬೊಡ್ಚಿ ಇರ್ನ ಪ್ರಸದನ್ನ ಕೇಳ್ನೆಗೆ ಈರ್ನ ಖಾಲಿ ಪುದರ್ ಪಡ್ನಾಡು ಸ್ಕ್ಯಾನ್ ಆದ್ ಬರ್ಕೊಂಡು ಇರ ನಂಬರ್ ಶಾಂತಕ್ಕ ಇಜ್ಜಿರ ಅರೆಗ್ ಗಣಪತಿ ಕುಲದ ಯಾರು ಬಿಸಿ ಶಾಂತ ಸಿಸ್ ಬಿಸಿ ಅಮ್ಮರಣಿ ಪಂತೇರ ఏమంత చాపరేరా ఇర్లక్కదింది ಬರಕರ ಶಾಂತಕ್ಕ ಕೊನಂದು ಬರಕರ ಶಾಂತಕ್ಕ ಇತ್ತು ಶಾಂತ ಸ್ಥಿತಿನ ಎಂಜಿನ ಬರಕರ ಕಸ ಭಯಂಕರ ಕೊನೋಡು ಏಮಂತ ಒಂಜಿ ಮಿಸ್ ಆಂಡ್ ಕೋಡೆ ಛೆ ಬೇಜಾರ ಆಂಡ್ ಎಂಕ್ ಸಂಗೀತಕ್ಕದ ಅದೇ ಬೇಜಾರು ಅಂದ್ ಏಮಂತ ಒಂಜಿ ಮಿಸ್ ಆಂಡ್ ಐಕ ಅಂದ್ ಮಾರ್ರೆ ಇರಿಗೆ ಸ್ಕ್ಯಾನ್ ಮಲ್ಪರಲ್ಲ ನೆನೆಪಾಯ್ಜತೆ ಯಾರ ನಂಬರ್ ಪಾಪ ಏಮಂತ ಅಲ್ಲಿಜೆ ಮತ್ತೆ ಇದು ಬೇಜಾರು ಮಲ್ಪುಚಿ ಎನ್ನೆಲ್ಲ ಪಂತುಚೆ ಯಾಕೆ ಯಾಲ್ನ ಬೇಜಾರು ಮಲ್ಪುಜಿದಾಲ ಎನ್ನ ಚಾ ಓಡು ನಾನಾ ಓಕೆ ಓಕೆ ನೀ ಲಕ್ಕದ ಚರತ್ತೆ ನಾನು ಅವಳದು ಅಮ್ಮ ಬೈದೇರಿ ಎಲ್ಲಡೆ ಹೇಮಂತ್ ಅಮ್ಮ ಇಲ್ಲಡೆ ಬೈದೇರಾ ಹೇಮಂತ್ ಒಂಜಿ ಬೈಜ್ಜಿ ಆತ ಐಕ್ ಬೇಜಾರು ಅಂದಂದು ಹೇಮಂತ್ ಅವು ಹೇಮಂತ್ ಅವೇ ವೀಡಿಯೋ ತುಪ್ಪುಜಿರತ್ತೆ ಅವೇ ವೀಡಿಯೋ ತುಪ್ಪಿಡಿಕೆ ನಮಗೆ ನೆನಪಾಪುನ ಹೇಮಂತ್ ಕಾಲಿ ವೀಡಿಯೋ ತುಪ್ಪಿರು ಕಮೆಂಟ್ ಮಾಡುವರು ಯಾರು ವೀಡಿಯೋ ತುಪ್ಪಿಜಿರು ಕಾಲೇಜ್ ಶಾರ್ಟ್ ವೀಡಿಯೋ ತುದ್ದು ಪೋಪೇರು ಕಮೆಂಟ್ ಪಾಡು ಹೇಮಂತ್ ದಿನೋಲ ವೀಡಿಯೋ ಆನ್ ಒಂದು ತೂಲೆಗೆ ಅರೆಗೆ ಬಕ್ಕ ವೀಡಿಯೋ ಆನ್ ಮಲ್ತರ ಮೂಲೆ ಎಂಬಿ ಖಾಲಿ ಆಪು ಅವಳೊಂಜಿ ಪ್ರಾಬ್ಲಮ್ ಆಪು ಅದೇ ಹೇಮಂತ್ ಲೈಕ್ ಕೊರಿಯಾರ ಪಲ್ಲೆ ಫಸ್ಟ್ ಲೈಕ್ ಕೊಡ್ತಿದ್ರು ಒಂಜಿ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮಲ್ಪಲೆ ಲೈಕ್ ಕೊರ್ಲಿ ಲೈಕ್ ಕೊರ ಗೊತ್ತುಂಡತೆ ಹೇಮಂತ್ ಮೇಲೆ ಇಳಿದು ಬಂತು ಮಾತ್ರ ಕೋಡೆ ಫುಲ್ ಗಮ್ಮತ್ತ ನಂದಿ ಮಸ್ತ್ ಜನ ಪೂರ ಪೋಪಿರತ್ತೆ ಪೋಪುಣತೆ ಅಪ್ಪಾಗ ಮಸ್ತ್ ಗಮ್ಮತ್ ಆಪುಣತೆ ಒರಿ ಪಾತೆರೊಂದು ತೆಲ್ತೊಂದು ಗೊತ್ತೊಂದು ಅದೇ ಮೌನ ಅದು ಪೋಪಿನ ಒಂದು ಆಪುಣು ಕುಶಲ್ ಪಾತೆರ್ ನಕಲು ಉಪ್ಪುಡು ಕೋಣ ಹಾಂ ಇನಿ ರಜೆ ಮಾರ ಎಲ್ಲದ ಈ ರಜೆ ಇನಿ ಹಾಂ ಯಾನಿತೆ ಲೈವ್ ಮಲ್ಪುಂಡು ಯಾವ ಒಂಜಿ ದಿನ ರಜೆ ಯಾವ ಇನಿ ಎಲ್ಲ ಶಾಲೆ ಉಂಟು ಹೇಮಂತ್ ಪೋಯೆರಾ ಹೇಮಂತ್ ಜೆತ್ತೇರಾ ಅಂದ್ಮಾರೆ ಎಂಕ್ ಮೂಲು ಪೂರ ಜೀರೋ ತೋಜುನಿಯೇ ಈರ್ಲ ಇಜ್ಜಾರು ತುಲಿ ಅವು ಜೀರೋ ತೋಜುಂಡು ಇತ್ತು ಇಲ್ಲಿಗೆ ತೋಜುಂಡು ನಾನು ಎತ್ತೆವರಿಗೆ ತೋಜುಂಡು ಹೇಮಂತ್ ಪೋಯೆರಾ ಹೇಮಂತ್ ಪೋಯೆ ತೋಜುಂಡು ಬೆಚ್ಚಡು ಪೋಯಿ ನಾನು ಮಾರ್ರೆ ಬೇಜಾಡು ಪೋಯಿ ನಾನು ಅರೆ ಬೇಜಾರು ಉಪ್ಪುಜಿ ಮಾತ್ರ ಹೇಮಂತ್ಗೆ
ಯಾನು ಪಂತೆ ಎಲ್ಲ ರಜೆ ಇತ್ತೆ ನಮಗೆ ಇನಿ ರಜೆ ಕೊಡ್ತೀರಿ ಪ್ರಸನ್ನ ಇತ್ತೆ ಬತ್ತೆ ಎನ್ನ ಕೈತಲ್ ಬತ್ತೆ ಕೇಳು ನಮ್ಮ ಎಲ್ಲೆಲ್ಲ ರಜೆ ನಾನು ಇನ್ನು ಒಂದಿನ ಪೋಡದೆ ಒಂದು ರಜೆ ಕೂಡ ಎಲ್ಲೆಲ್ಲ ರಜೆ ಕೇಳು ಮಾರ್ರೆ ಜೋಕುಲು ಸಾಲೆತ್ತಿನ ನೆಡ್ಡೆ ಮುಲ್ಪ ಒಕ್ಕಡೆ ಪೆರ್ಚಿ ಕಟ್ಟುನು ಪೆಟ್ಟು ಮಲ್ಪುನು ಎಂಕು ಒಂಜಿ ತೋಜುಂಡು ಅಂದಂದು ಒಂಜಿ ತೋಜುಂಡು ಏಮಂತ ಪೋಯರ್ ತೋಜುಂಡು ಜೆತ್ತೆರ ನಡೆಗೆ ಏರ್ ನನ್ನ ಲೈವ್ ಉಡಿತ್ತೇ ತೋಜೋಡು ಎನ್ನ ನೋಟಿಫಿಕೇಶನ್ ತೂಯರ್ ತೋಜೋಡು ಅಪ್ಪ ಬತ್ತಿ ನಾನು ಜಾಲಿ ಜಾಲಿ ಕಿಸೆ ಪೂರ ಕಾಲಿ ನನಂಚೆನಿ ಡ್ರೆಸ್ ನನ್ನ ಪರ್ಬ ಒಂದು ಪೂರ ಬರ್ತದೆ ನನ್ನ ಕಿಸೆ ಪೂರ ಕಿಸೆ ದಾಲ ಒರೀಚ್ ಪೂರ ಕಾಲಿ ಬಕ್ಕೊಂಜಿ ಕೋಡೆಯರು ಪಂಡರತೆ ಒಂಜಿ ನಂಬರ್ ಪಾಡಿಯೇರಿ ಇಂಕ್ ಏರಿಯೇ ಡ್ರೆಸ್ದನ್ನ ಕೋಡೆ ಒಂಜಿ ನಂಬರ್ ತಿಕ್ಕಂಡು ಪಂಡರು ಅವು ಇಂಕ್ ಐದಕ್ಕ ಯಾನ್ ಇತ್ತಿಜಿ ಬಾರಿ ಆತ ಐದಕ್ಕ ಇಂಕ್ ಪ್ರಿಕ್ಸಿಸ್ ದಾದ ಪಂಡೇರು ಕೇಂಜಿ ಇಂಕ್ ಶಾಂತಿ ಸಿಸ್ಕೋಡೆ ಪೊರ್ಲು ತೋಜೊಂದಿತ್ತೇರು ಈ ರೋಲ್ ತೂಯಿನಾರೇನು ಶಾಂತ ಸಿಸ್ಸನು ಫೋಟೋ ಬರ್ದೇರೆ ಶಾಂತಿ ಸಿಸ್ ಇಜಿಂಡಲ್ಲ ಪೊರ್ಲೇತಿ ಶಾಂತಿ ಸಿಸ್ ಪೊರ್ಲು ಇಜಿಂಡಲ್ಲ ಶಾಂತ ಸಿಸ್ ಅನು ಪ್ರೀತಿ ಸಿಸ್ ಮಾತೆರ್ಲ ಕ್ರಾಷ್ಟ ಸಿಸ್ರ ಪೊರ್ಲುಲ್ಲೇರತೆ ಪ್ರೀತಿ ಆರು ಅಂದೆ ಹೆಂಗೆ ಪ್ರೀತಿ ಸಿಸ್ರಕ್ಕೆ ನೋಡು ತುಚ್ಪಾಲೆ ಅಂತ ಪ್ರೀತಿ ಸಿಸ್ ಆರು ತೊಂಚಪ್ಪ ಏರಿ ಶಾಂತಿ ಸಿಸ್ನ ಕೊಟ್ಟು ಅಂದೆ ಹಾಂ ಪ್ರೀತಿ ಸಿಸ್ರಕ್ಕೆ ಹೆಂಗ ಬಕ್ಕ ಯಾನ್ ಒಂದಿಟ್ಟು ಫೋಟೋ ಮಾಡ್ದೈತಿ ಪ್ರಸದನ್ನ ಇತ್ತೆ ತಮ್ನೇಲ್ಡ್ ಲೈವ್ದ ಅವು ಹೆಂಗ ಅಜ್ಜಿಲ ಅಡ್ಕೊಲ್ಲದಿನ ಗಣಪತಿ ಎಬ್ಬೆ ನಮ್ಮ ಚೂರು ಮೇಕಪ್ ಅಂದ್ರೆ ಮಾತ್ರ ಇಜಿನ ಓಲು ಅವಳ ಈ ನಿಕಲೊಟ್ಟಿ ಒಂದಿಟ್ಟು ಮೊಬೈಲ್ ತೊಂಡ ಮಾತ್ರ ಅವು ಫಿಲ್ಟರ್ ಮಲ್ತು ಪುರ ದೆಪ್ಪುನು ಫೋಟೋ ಇಜಿಂದ ಆತೊಂದು ಇಜ್ಜಿ ದಾಲಿಜ್ಜಿ ತೂವರ ಆಪಜ್ಜಿ ಮೋನೆ ಅದೇ ಪಂಡೆ ಆಯ್ತು ಥ್ಯಾಂಕ್ ಯು ವೆರಿ పొర్లుడు పొర్లయ్య పొర్లయ్య తనుల బొక్క నమనల ఇచ్చారు భలే భలే ఇని విసర్జన తెల్ల భలే ఇని నీటి పాట ಎಂಕುಲ ಪೋತು ಜೇತು ಬೇರೆ ಕೋಡೆ ಕುಲ್ಲದೇರು ಇನಿ ಪೋಡು ಕೋಡೆ ಎಂಗಲ್ಲ ಅವಳೆ ಕೊರಲ್ ಪಾಡ್ರತೆ ಅಂಚೆ ಪೋತುಜ ಲೇದಿನ ನಮ್ಮ ಪೂರ ಬೆಟ್ಟು ಬಲ್ಲೆ ಬಲ್ಲೆ ಯಾನೆ ಪೋ ಎಂಕುಲು ಪೋತು ಜೇ ಎಂಕುಲು ಇನಿ ಪೋಡು ನನ್ನ ಗೊತ್ತಿನ ಎಂಕುಲು ಕೋಡೆ ಕೊರಲ್ ಪಾಡ್ರತೆ ಇಲ್ಲಡು ಅಂಚೆ ಪೋತುಜ ಲಕ್ಷ ಪೋ ಲಕ್ಕ ಚಾ ಬಿಸ್ಕಿಟ್ ತಿನ್ ಪೋ ಲಕ್ಕ ಬಕ ಬೇಗ ಒನಸುಂದು ಬಕ ಪೋಡು ಲಕ್ ಓ ಒನಸು ತರಕಾರಿ ತರಕಾರಿ ಗಣಪತಿ ರಾತ್ರಿಗಳ ತರಕಾರಿ ಎಲ್ಲೆಲ್ಲ ತರಕಾರಿ ಎಲ್ಲ ಶುಕ್ರವಾರ ನಿಕುಲು ಬಾರಿ ತಿನ್ಪಾರು ಅಡ್ಡೆ ತಿನ್ನೆ ಯಾವುದು
ಈ ಬರ್ಸ ಗೊಡೆಯಲ್ಲ ಪೋರೆ ಆಪು ಜಂದಿ ಬರ್ಸ ಎಂಕ್ಲೆ ಪೋಡೆ ಆಪುಂಡಿಗೆ ಎಂಗಳ 10ನೇ ವರ್ಷದ ಈ ಸಲ ಗಣಪತಿ. ಮನಶ್ರೀ ಅವ್ರು ಬಂದ್ರು. ಹಾಯ್ ಮನಶ್ರೀ, ವೆಲ್ಕಮ್. ಬನ್ನಿ ಬನ್ನಿ ಗೆಳೆಯರೇ, ಬನ್ನಿ ಬನ್ನಿ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹೌದೌದು, ಲೈವ್ಗೆ ಒಂದು ಲೈಕ್ ಕೊಡಿ. ಮನಶ್ರೀ ಅವ್ರು ಬಂದ್ರು. ಹಾಯ್ ಮನಶ್ರೀ ಅವರೇ, ವೆಲ್ಕಮ್. ನಿಮಗೆ ಗಣೇಶ ಹಬ್ಬದ ಶುಭಾಶಯಗಳು. ಸೂಪರ್ ಮ್ಯಾನ್ ಬರ್ತೀರಾ? ಹಾಯ್ ಪರಂದ್ರೆ. ಹಾಯ್ ಸೂಪರ್ ಮ್ಯಾನ್, ವೆಲ್ಕಮ್. ಸೂಪರ್ ಮ್ಯಾನ್ ರಜನೇನಿ ಬೇಲೆಗ್ ಕೊರಲ್ ಪಾಡ್ರೆ ತಿಗ್ಲಿಗೆ ಕೋಡೆನ ಕೊರಲ್ ಪಾಡ್ರೆ ಚೌತಿ ದಾನಿ ಅಂತ ಮಾರ್ನೆ ನಿಮಗೆ ಕೊರಲ್ ಪಾಡ್ರೆ ಪ್ರಸಾದನ್ನೇ ಸಪೋರ್ಟಿಂಗ್ ಗ್ಲೋರಿ. ಥ್ಯಾಂಕ್ ಯು ಪ್ರಸಾದನ, ಥ್ಯಾಂಕ್ ಯು ಸೋ ಮಚ್. ಲೈಕ್ ಕೊಡೋದವ್ರು ಲೈಕ್ ಕೊಡಿ ಆಯ್ತಾ, ಧಾರಾಳವಾಗಿ ಒಂದು 2 ಲೈಕ್ ಇದ್ರೆ ಕೊಟ್ಟು ಬಿಡಿ ಆಯ್ತಾ. ಥ್ಯಾಂಕ್ ಯು ಪ್ರಸಾದನ್ನ. ಅಕ್ಕ ಪನಂದಿಲ್ಲ ಸೂಪರ್ ಮ್ಯಾನ್ ಪನೋಡು ಚಾಂಡೆ ಇಜ್ಜಿ ಉಂಡು ಬೇಲೆ ಚಾಂಡೇರ್ನ ದಾದ ತಿಂಡಿ ಮೂಡೇನೆ ನಾನು ಅದು ಯಾಕೆ ಏನು ಮಾತಾಡಲ್ಲ ದಾದ ತಿಂಡಿ ಸೂಪರ್. ಇವರು ಮನಶ್ರೀ ಕಾಫಿ ಆಯ್ತಾ ನಿಮ್ದು? ಸೂಪರ್ ಮ್ಯಾನ್ ಇರೇ ಗಣೇಶ ಹಬ್ಬದ ಶುಭಾಶಯಗಳು. ಒಂದು ಸೂಪರ್ ಮ್ಯಾನ್, ಒಂದು ನಮ್ಮ ಸೂಪರ್ ಮ್ಯಾನ್ ವೈಟಿ ಸೂಪರ್ ಮ್ಯಾನ್, ಒಂದು ಸೂಪರ್ ಮ್ಯಾನ್ ಸಲ್ಮಾನ್ ಖಾನ್ ವೈಟ್ ಇದ ಸೂಪರ್ ಮ್ಯಾನ್. ಕೋಡೆ ಕೊರಲು ಪಾಡ್ರೆ ಅಂದಂದು ಎಂಕ್ಲೇ ಇಲ್ಲ ಪ್ರಸಾದ ನಕ್ಲೆ ಕೋಡೆನಾ ಕೊರಲು ಪಾಡ್ರೆ. ರವಿ ಅವರು ಬಂದು. ಹಾಯ್ ರವಿ ಅವರೇ, ವೆಲ್ಕಮ್. ಲೈವ್ಗೆ ಬಂದವರು ಒಂದೊಂದು ಲೈಕ್ ಕೊಡಿ ಆಯ್ತಾ. ರವಿ ಅವರೇ, ನಿಮಗೆ ಗಣೇಶ ಹಬ್ಬದ ಶುಭಾಶಯಗಳು. ಥ್ಯಾಂಕ್ ಯು ರವಿ ಅವರೇ, ಥ್ಯಾಂಕ್ ಯು. ಇಜ್ಜಿ ಪಣಗುಲ್ಲೇರು ಇಜ್ಜಾ. ಓಕೆ, ನಿಮಗೂ ಸೇಮ್ ಟು ಯು ಶುಭಾಶಯಗಳು. ಥ್ಯಾಂಕ್ ಯು. ಕಾಫಿ ಆಯ್ತಾ ರವಿ ಅವರೇ? ಸೂಪರ್ ಮ್ಯಾನ್ ಕಾಫಿ ಅಂಡೆ. ರವಿ ಅವರಿಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸನ್ನ. ಪ್ರಸಾದ್ ಭುವನ್ ಪವಿ ಅಕ್ಕನ ಲೈವ್ ಬರೋಂದಿಪ್ಪತ್ತೆ ಪನೊಂದುಲ್ಲೇರು ಆ ಪ್ರಸಾದ್ ನಾರು ಭುವನ್ ಯಾರು ಪುದಾರು ಪವಿ ಸಿಸ್ನ ಲೈವ್ಗೆ ಬರೋಂದಿತ್ತಿರತ್ತೆ ಯಾರು ಇಜ್ಜಿನ ನಾವಡು ಕಾಫಿ ಆಯಿತು ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. ನಿಮ್ಮ ಕಡೆ ರವಿ ಅವರೇ, ನಿಮ್ಮ ಕಡೆ ಚೌತಿ ಹಬ್ಬ ಗೌಜಿಯಾ? ಒಡೆಲ್ಲ ಭಜನೆ ಪೋರಿಜ್ಜೆ ಸೂಪರ್ ಮ್ಯಾನ್ ಚೌತಿ ಅತೆ ಭಜನೆ ಕೊಡೆಲ್ಲ ಪೋರೆಜ್ಜ. చీల నావుడు పనులేదు. ಗೊತ್ತಾಂಡು ಭುವನೆರೆ ಯಾನು ಪೊಕ್ಕಡೆ ಪನ್ನಿ ಯಾರು ಪಕ್ಕಡೆ ಯಾರೇ ಗೊತ್ತುಂಡು ಪವಿಸಿನ ಲೈವ್ ಇಜ್ಜತಿತ್ತೆ ಅರವಂತೆ ದಿನ ರೆಸ್ಟ್. ಕೋಡೆ ಇತ್ತುಂಡ ಭಜನೆ ಓಲಿಯೇ ಕೃಷ್ಣಾಪುರ ಗಣಪತಿಗಳು ಸುರತ್ಕಳ್ಳ. ಪ್ರಸಾದನ್ನೇ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಥ್ಯಾಂಕ್ ಯು ಪ್ರಸಾದನ, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ನಾನೇನು ಈ ಲೈವ್ ಇಜ್ಜಿ ನೀ ಒಂದೇ ಒಂಜಿ ಲೈವ್ ಬೈಯಡ ಪೂರ ಲೈವ್ ಇಜ್ಜಾಯಿ ಕಿತ್ತೆಂಚು ಫುಲ್ಲು ಕಾನು ಮಲ್ತೆಡ ಒಲ್ಲ ವಿಸರ್ಜನಾನಾಗ ಒಲ್ಲ ಲೈವ್ ಪಾಡಿ ಎಡ ಜಂಡಿ ಚಾರ್ಜ್ ಇತ್ತನ ಮಾತ್ರ
ಸುಖ ಹರತಾ ಬಾಧಾ ವಿಘ್ನಾಶಿ कृपाकाराची जय देव जय मंगलमूर्ती दर्शन alta live malpulen tupe barsetna puji pesana barsetna live malpera puji daripada mobile ಕೋಡಿಗೆ ಚಂಡಿ ಅದು ಸಂಕೊಂಡ ತೆಲ್ಪ ಕುಂತೋಣ ವರ್ಷದಲ್ಲಿ ವಿಕ್ಲ ಬರ್ಸ ಬತ್ತನ ಅಪ್ಪಜಿ ಜಿಂದ ಲೈವ್ ಮಲ್ಪೋದು ಬಾಬಾ ದಾದ ಅಲ್ಪ ಅರಿದು ಗ್ಯಾಸ್ ತಗೈತ ಲೆಕ್ಕಲ್ಪ ಏಯ್ ಬ್ರಷ್ ಮಾಡ್ಕೊ ಪನ್ನೊಂದು ಅಂದು ದಿನ ಮಲ್ಕೊಳ್ಳಿ ಬರ್ಸೈತೆ ನಾವು ಬನ್ನಿ ಗೆಳೆಯರೇ ಬನ್ನಿ ಲೈವ್ಗೆ ಒಂದು ಲೈಕ್ ಕೊಡಿತ್ತೆ ಬರ್ರೆ ಬಂಡದ ಬರ್ಪುಜಿ ಡ್ರೆಸ್ಸನ್ನು ಕೊಂಚ ಬತ್ತಿನ ಕುಲ ಯಾವು ಒಂದು ಅರ್ಧ ಗಂಟೆ ಆಂಡು ನನಗೆ ಅರ್ಧ ಗಂಟೆ ಕುಲ್ವೆ ಬಕ್ಕ ಎಂಡ್ ಮಲ್ಪತ್ತೆ ಒಂಜಿ ಗಂಟೆ ಒಂಜಿ ಲೈವ್ ಮಲ್ತೆ ಅಂದ ಅವಳ ತೈಕ್ ಮಲ್ಪೆ ಕೋಡೆ ಬಾಬುಗುಡ್ಡೆ ಅತ್ತವರ ಅವಳು ಬಬ್ಬು ಸ್ವಾಮಿ ಸಾನ ಉಂಡತೆ ಐತ ಕೈತರಡು ಒಂಜಿ ಆಲ್ಡ್ ಉಂಡು ಅಲ್ಪ ಗಣಪತಿ ದೀಪೆರ ಅಲ್ಪ ಇತ್ತಂಡು ಕೋಡೆ ಭಜನೆ ಅಂದೇ ಸರಿ ಬಾಬುಗುಡ್ಡೆ ಬಬ್ಬು ಸ್ವಾಮಿ ನಾಲ್ಕು ಮಾತ ಕಡೆ ನಮ್ಮ ಕೊಡ್ಗಳು ಮಸ್ತ್ ಕಡೆ ದೀಪೆರತಿ ಗಣಪತಿ ಅದೇ ಶಬ್ದ ಮಲ್ಪೋಚಿ ಲಕ್ಷ ಎಣ್ಣೆ ಕೂಡ ನನಕ ಅನ್ಪೋಚಿಲ್ಲ ದಿಲ ಅವಳು ಏಯ್ इथे फस्ट ब्रश मानतो पिली पाडला बघ तुका दादा कुणीकडे कुसाला आपण मात्र आणि यार पाडला का तू पहिला घेता पिली पाड निघाल पिरावड उंतून ये राहुल पोतून दिल परदेसी हो गया ಲಕ್ಷ ಜೋಕುಲ ದಿನಿ ರಜೆ ಅಣ್ಣ ಕೂಡ ಎಲ್ಲದಕ್ಕೆ ಎಲ್ಲ ರಜೆ ನಂದು ಜಾಲಿ ಅಂದ ಜಾಲಿ ಬರವಳ ಬರ್ಕೊಂಡು ಬೇಗ ಇಕ್ಕು ಬರ ಪುರಪ್ಪಳ ನಿಜಿನೇನಿ ರಜೆ ಮಲ್ಪು ನಡೀತೀನಿ ಪೋಯರಂಡತ ಬಂದು ಹೆಡ್ಡಣಿ ದಿನ ಹೋಮ್ ವರ್ಕ್ ಪೂರ ಮಸ್ತ್ ಉಪ್ಪುಂಡು ಮಲ್ಪದ ಬೈಯಾಗ ಫುಲ್ ಸರ್ವಿಸ್ ಪಾಂಡೇಶ್ವರ ಅಲ್ಪ ಇತ್ತಂಡು ಭಜನೆ ಅಂದೇ ಅನ್ನೋದು ಮಸ್ತ್ ಕಡೆಗೆ ಭಜನೆ ಪೂರ ಒಪ್ಪುಣತೆ ಲೇಪಣ ಗಣಪತಿ ದಿನ ಅವಳು ಭಜನೆ ಮಲ್ಪುವೆರಿ ಇಡೀ ದಿನ ಅಂಚೆ ಬೇತೆ ಸಂಘ ಸಂಸ್ಥೆ ತಗೊಳ್ಳು ತಂಡ ಬರ್ಪುಣತೆ లక్ష పెళ్లి పాడువేన అంగే ఏపల ವರ್ಷ ಅಜ್ಜಿಲ್ಲ ಬೆಲಿ ಪಾಡುಂಡು ಜೋಕೊಲ್ಪುರ ಅಂದ್ರೆ ಈ ವರ್ಷ ಅನ್ಕುಲ್ ಬರ್ಚು ಅನ್ಪಿನಿ ಉಂಡೆಜ್ಜ ಗೊತ್ತು ಜೀವ ಈ ವರ್ಷ ಐಕೆ ಮಾರನೇ ಮಿಗೆ ಪಾಡ್ಬೇಕು ಪನ್ಪಿನಿ ಅವೇ ರಾಗ ಒಡೆದಿಂಚ ಯಾನ್ ಪಿಲಿ ಪಾಡುವೆ ಅಂತ ಪಿಲಿ ಪಾಡಿನೊಳ್ಳತೆ ಮೊಕಾಲ ಪಿರೌಡಿ ಜನ ಉಂತೋಡು ಮಾರ್ರೆ ಎಂಕ್ಲೆಗೆ ಹಾಪಣ ಮೊಕಾಲ ಪಿರೋ ಕಲ್ತೊಂದು ಪೋಯರೆ ಅವಳು ದುಂಬೆ ತುದೆ ತಲ್ಪ ಪೋಣ ಪೋಡಿಗೆ ಹಾಕೊಂಡು ಮಗು ದುಂಬೆ ಬಲ್ಪುವೇರಿ ದಸರಾಗೂ ಪಾಡ್ಪಾಗ ಅವೇ ದಸರಾಗ ಅವೇ ಇತ್ತೆ ಕೂಡ ಪನ್ಪಿನಿ ತಿನಿ ಪಾಡ ಜಡ್ಡ ದಸರಾ ಪಾಡ್ಪಲೆ ನಾನೊಂದು ಪನ್ಪಿನಿ ಮಕ್ಳಿಗೆ ಕುಸಲ ಹಾಕೊಂಡು ಇತ್ತೆ ಮುಂದತೆ ಬರ್ಸಲತೆ ದುಂಬೆ ತೆಮ್ಮ ಪುರ ಇತ್ತೆ ಮುರಣಿ ಜ್ವರ ಬರ್ತದ ನಾಯಿನಿ ಹಾಗೆ ಆಗ್ಲಿ ಪುರ ಕುಸಲ ಹಾಕೊಂಡು ಪುರ ಜೋಕ್ಲೆ ಓಡೆಲ್ಲ ಕೆವಿವೇನೆ ಮನದ ಇತ್ತೆ ಅಂದೆ ಎಂಕಲ್ಲ ಮಲ್ಕೊಂಡಿ ಒಂದು ತಲ್ಪ ಶಾರದೆ ಲಕ್ನ ದಸರಾಗ ಶಾರದೆ ಲಕ್ನ ಪಾಡ್ವೇರು ಒಂದು ಟ್ರಕ್ಕಡ್ ಕುಲ್ಲರ ಹತ್ರ ಪಿಲಿ ಗೊತ್ತಾಂಡೆ ಅಂಚ ಅಪಗ ಪಾಡ್ಪಾಡು ತೂಡು ಅಪಗ ಭುಜಂಗ ಅವ್ರು ಬಂದರು ಹಾಯ್ ಭುಜಂಗ ಅವರೇ ವೆಲ್ಕಮ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ
ಭುಜಂಗ ಅವರೇ ಕಾಫಿ ಆಯ್ತಾ? ಭುಜಂಗ ಅವರೇ ನಿಮಗೆ ಗಣೇಶ ಹಬ್ಬದ ಶುಭಾಶಯಗಳು. ಗುಡ್ ಮಾರ್ನಿಂಗ್, ಹಾಯ್, ಲೈಕ್ ಓಕೆ ಓಕೆ, ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ ಆಯ್ತಾ. ಎನ್ನ ಫ್ರೆಂಡ್ ನಕಲ್ನ ಉಂಡು ಕುಡ್ಲಡ ಅಂದಂದು ಕುಡ್ಲಾಡು ಮಾರ್ನಿವಿಗೆ ಮಸ್ತ್ ಗೌಜತಿ ಕುದ್ರೋಳಿಡು ಪುರ. ಭುಜಂಗ ಅವರಿಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸದನ್ನ. ಏಯ್ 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 ಫೇಸ್ ವಾಶ್ ಬಂದ ಜಾ. ಏಯ್ ಸುಖ ಹೆಂಗ್ ತೋಜಿ ಫೇಸ್ ವಾಶ್ ಬಂದಿಲ್ಲ, ಕಣ್ಣು ದೇಕ್ಕ ಕಣ್ಣು ದೇಕ್ಕ. ಭುಜಂಗ ಅವರೇ ಕಾಫಿ ಆಯ್ತಾ ನಿಮ್ದು? ದಾದಿವಲೆ ದಾದಿ ಬೋಲ್ ಈ ಹಾಯ್ ಬನ್ನಿ, ಈ ಗುಡ್ ಮಾರ್ನಿಂಗ್ ಬನ್ನ. ಹಾ ಗೊತ್ತಾಣಿಂಕ್. शी अंचदा नरक मलपुल लक्ष्य शी 6 ಚಾ ಮಲ್ಪೆರೆ ಪೋಯೆರ ಏರಿಗೆ ಭುಜಗಂಡೆನ ಭುಜಗಂಡೆ ಗೊತ್ತು ಜಾರು 2 ಮೆಸೇಜ್ ವಾಸ್ ಪೋಯೆರ್ ತೋಜೋಡು ಚಾ ಮಲ್ಪೆರೆ ನಾಂದಿಗಿನಲ್ಲ ಚಾ ದೀದ್ ಬೈದೆ ತೋಜೋಡಾರು ಇತ್ತೆ ಮತ್ತೆ ನೆಗ್ಲೇರೆಗ್ಲು ಉಂಡು ಅರ್ಜನ ಕೊಟ್ಟಿಗೆ ದಾದ ತಿಂಡಿ ತಿಂಡಿ ಮೂಡೆ ಮಂತ್ ತಿಂಡಿ ಮೂಡೆ ದೋಸೆ ಬಂದಿತ್ತೆ ಬಕ ಅವೇ ಪೂರ ಹಿರೇಗ ಪೂರ ಇಷ್ಟ ಜೊತೆ ಮಂತ್ ಕೂಡ ಬನ್ಪರಿ ಅವ್ವ ಅವು ಎರೆಗ್ ಬನ್ಪರಿತೇರಿ. ಏಯ್ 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 ಕೊಡ ಬೀಡಿಗೋಡು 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 ಹಚ್ಚಿ ಬೀಡಿ ಬೇಲೆ ಹಾಕೊಂಡು ಮೊಕಲ್ಲ ಬೀಡಿದು എനിക്ക് എഡാടത്താ ഇത് എനിക്ക് സാലേ വരത്ത് അതെ ഈ ഹൈ చెప్పడు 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 గుడు అగెಲ್ಲ కోచ్ చెత్తినకు చెప్పడు ಎಂಕ್ ದಾದಾಂಡಲ ಇಜ್ಜಿ ತಿಂಡಿ ದಾಲ ಇಜ್ಜ ತಿಂದಿ ಈ ಹೋಟೆಲ್ದ ತಿನ್ಪಿನತೆ ಮಂತ್ ಇರೇ ತಿಂಡಿದ ಇಲ್ಲದ ಏರುಲ್ಲೆ ಜೋಕುಳುಲ್ಲೇರು ಮೆಗ್ಗೆನ ಮಗೆ ಬತ್ತೆ ಎನ್ನ ಮಗೆ ಉಲ್ಲೆ ಯಾಕಲ್ಲ ಪಾತೇರು ನಾನು ಹೇಮಂತ್ ಬ್ರೋ ನಂಬರ್ ಕೊರ್ಲೆಗೆ ಪ್ರಸದನ ನಂಬರ್ ಕೊಡ್ಗೆ ಹೇಮಂತನ ಆರು ಇನ್ಸ್ಟಡ್ ಆಕ್ಟಿವ್ ಉಳ್ಳರತಿ ಪ್ರಸದನ್ನ ಅವಳೆ ಕೇಳಲಿ ಇರಲ್ಲ ಇಣೆಯ ಮೇಲೆ ಇಳೆದು ಬಂತು ಹೂವಿನ ಮಳೆ ವಿಡಿಯೋದ ಅದೆಲ್ಲ ಗೊತ್ತಾ ಅಪ್ಪುಜಿ ಓವಿಯ ವಿಡಿಯೋ ಓ ವಿಡಿಯೋ ಗೊತ್ತಾ ಅಪ್ಪುಜಿ ಇದೇ ಪೂರ ಗೊತ್ತಾಪಡೆ ನಾಳೆ ಗೊತ್ತಿಜ್ಜಿ ಬರ್ತೀನಿ ಮಂಗಲ ಇದೇ ಗೊತ್ತಿಜ್ಜ ನೀನು ಹೋಗುಂಡು ಪಲ್ಲೆ ಯಾನು ದಾದ ಆಪಡು ಇಜ್ಜಿ ಓವೆ ಆಪಡು ಇಜ್ಜಿ ದುರ್ಗಕ್ಕ ದಾದ ನಾಲೆಜ್ಜೆ ಮಂತ್ ಕುಡೋದಿ ಸರ್ತಿ ಮೀಟ್ ಆಯಡ ಯಾನ್ ಕಾಲ್ ಮಲ್ಪೆ ಮಂತ್ ಬ್ರೋ ಬರೋದುಲ್ಲೇರು ಅಂದನು ಈರು ಏಂ ಪ್ರಸನ್ನ ಈರೇನು ಪಾರ್ಟ್ನರ್ ಅದ್ದಿತ್ತುಲ್ಲೆ ಹೇಮಂತನು ಆರೆ ಈರು ಪೋಯಿನ ಪೂರ ಕ್ಯಾಮರಾ ಬತ್ತೇರ ಬರ್ಪೇರ ಆಯ್ತಾ ಸ್ಟಿಕ್ ಆಡಲ್ಲ ಪತ್ತೊಂದು ಬೇರಾರು ಅರೆ ಲೆಪ್ಪುಲೇರಿ ಎಲ್ಪರಾದು ಏರಡಾ ಅಯ್ಯೋ ನಾನು ಐಕ್ರಿ ಮೊಟ್ಟಗೋಸ್ಕರ ನಿಗುಲ್ ಪೆಟ್ಟು ಮಲ್ಪೋಚ್ಚಿ ಚಾಪರನ್ನು ಯಾಂದದ ಆಶಾ ಆಶಾ
ಸ್ವಾತಿ ಕೋಡೆ ಸ್ವಾತಿ ಇತ್ತಲ್ಲ ಉಳಿಸತಿ ಮೀಟಾಡ ನಾರ್ಮಲ್ ಪೇ ಮತ್ತೆ ಪಣದಿಲ್ಲ ಕೋಡೆ ಸ್ವಾತಿ ಇತ್ತಲ್ಲಿ ಓಲಿತ್ತಲ್ಲ ಸ್ವಾತಿ ಒಡೆ ಬೈದಿತ್ತಲ್ಲಿ ಸ್ವಾತಿ ಸ್ವಾತಿ ಒಡೆ ಬೈದಿತ್ತಲ್ಲ ಹೇಮಂತ್ ಬ್ರೋ ಎನ್ನಡ ಪಾತಿರ್ಜಿನ ಕೋಡೆ ಲೈಟ್ ಓಲ್ ಪತ್ತುಲ ಹೇಮಂತ್ ಇರು ಪ್ರಸನ್ನ ದಾಯ್ ಪಾತಿರ್ಜರಿ ದಾದಾ ಅಂಡ್ ದಾದಾ ಪ್ರಾಬ್ಲಮ್ ಅಂಡ್ ಹೇಮಂತ್ ಪ್ರಸನ್ನ ದಾಯ್ ಪಾತಿರ್ಜರು దాయ్ బాయ్ బాయ్ పనికిని పోపుని దాయ్ పోపుని ఏమంత ಪ್ರಸಾದ ನೀರಿಲ್ಲ ಎತ್ತೊಂದು లేదు ದಾಯ್ ಪಾತಿರ್ಜಾರು ಹನುಮಂತ್ ಅವರು ಬಂದರು ಹಾಯ್ ಹನುಮಂತ್ ಅವರೇ ವೆಲ್ಕಮ್ ದಾದಲೆಜ್ಜಿ ಹನುಮಂತ್ ಅವರೇ ನಿಮಗೆ ಗಣೇಶ ಹಬ್ಬದ ಶುಭಾಶಯಗಳು ದಾದಲೆಜ್ಜಿ ದಾದಲೆಜ್ಜಿ ಬಾಯ್ ಬಂದು ಓಕೆ ಹೇಮಂತ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಲೈವ್ ಗೊತ್ತು ಸಪೋರ್ಟ್ ಮಾಡ್ತೀನಿ ಹೇಮಂತ್ ಒಂದೇ ಪೂರ್ತಿ ಇತ್ತಡ ಪಾತಿರ್ದು ನಿನಗೆ ಈರು ಪ್ರಸಾದ ನಡೆದಾಯ ಪಾತಿರ್ಜರಿ ಹೇಮಂತ್ ಹನುಮಂತ್ ಅವರು ಇದ್ದೀರಾ ಇದ್ರೆ ಒಂದು ಲೈಕ್ ಕೊಡಿ ಹನುಮಂತ್ ಅವರೇ ಲೈಕ್ ಕೊಡಿ ಒಂದು ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಗೌರಿ ಗಣೇಶ ಹಬ್ಬದ ಶುಭಾಶಯಗಳು ಥ್ಯಾಂಕ್ ಯು ಹನುಮಂತ್ ಅವರೇ ಥ್ಯಾಂಕ್ ಯು ಸೋ ಮಚ್ ಕಾಫಿ ಆಯ್ತಾ ನಿಮ್ಮದು ಹನುಮಂತ್ ಅವರೇ ಚಾನಲ್ ಇದೆಯಾ ತೂತೆಯಾನ ಇತ್ಸತಿ ಏಮಂದ್ರು ಪಂದುಲೆತ್ತೆ ಒಂಜಿ ಸತಿಲ್ಲ ಪಾತೆರ್ನೇ ಇಜ್ಜಿ ಅವು ದಾದೆ ಕಾರಣ ಏಮಂತ್ ಕಾರಣ ದಾದಿ ಪಲ್ಲೆ ತುಕ್ಕ ಟೈಪ್ ಮಾಡ್ದೆ ದಾದ ಕಾರಣ ಅಪ್ಪ ಗೊತ್ತಾಂಡ ತಿಂಗುಲ್ಲ ದತಿ ಪ್ರಸನ್ನ ಕಾರಣದಾದ ಹೆಂಗೆ ಗೊತ್ತು ಇದೆಯಾ ಓಕೆ పోయిరానే మంది పోయేట్టు అది దాని పనుపు చేరి దాద కారణ దాడి కారణే ప్రస్తుతం దాయ పాతిర్జಿ तुम ಪಾತಿರದ ಇತ್ತೇನೆ ತಿರ್ದ ಮಳೆ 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 ಇಳೆಯ ಮೇಲೆ ಇಳಿದು ಬಂತು ಹೂವಿನ ಮಳೆ ಅಲ್ಲ ಚಾಮಲ್ ಪೆರೆ ಪೂಯಿ ಅದು ಪೂರ ಚಾಮಲ್ ಪೆರೆ ಪೂತಿರ್ ನಿಮಗೆ ಪರಿಚಯ ಇಲ್ಲ ನನಗೆ ಪರಿಚಯ ಇಲ್ವಾ ಇಲ್ಲ ನೀವು ಇವತ್ತೇ ಬರೋದಲ್ಲ ಫಸ್ಟ್ ನನ್ನ ಲೈವ್ಗೆ ಅಲ್ವಾ ಹನುಮಂತ್ ಅವರೇ ಸಬ್ ಮಾಡಿದ್ದೀರಾ ನನಗೆ ನೀವು ನಾನು ಇದೇ ನೋಡುದು ಕಾಣಬೇಕು ನಿಮ್ಮನ್ನು SRS ಬಂದರು ಗುಡ್ ಮಾರ್ನಿಂಗ್ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಗುಡ್ ಮಾರ್ನಿಂಗ್ SRS ಎಂಚೊಲ್ಲರು ಇದೀಗ ಗಣೇಶ ಹಬ್ಬದ ಶುಭಾಶಯಗಳು ఒక ಚೌತಿಪುರ ಎಂಚ ನಡ್ತೊಂದುಂಡು ನಿಕಾಲಲ್ಪ ಗಣಪತಿ ಕುಲ್ಲದಿರಾ ಸಬ್ ಆಗಿದ್ದೇನೆ ನಾನು ಓಕೆ ಹನುಮಂತ್ ಅವರೇ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಿಮಗೆ ಕನೆಕ್ಟ್ ಆಗ್ಲಿಕ್ಕಿದೆಯಾ ಯಾರಿಗಾದರೂ SRS ಟ್ರಾವೆಲರಾ ಗೊತ್ತುಜ್ಜಿ ಏನಿಲ್ಲ ಉಳ್ಳೇರು ಮಾರ್ರೆ ಡ್ರ್ಯಾಕ್ಸ್ ಒಡೆ ಪೋತೇರು ಏರಿಯೇ ದುರ್ಗನಾ ಯಾನೆ ದುರ್ಗನೆ ಇನಿ ದುರ್ಗನೆ ಇಲ್ಲ ದುರ್ಗ ಗುಡ್ ಮಾರ್ನಿಂಗ್ ಮುಂಜಾನೆಯ ಶುಭೋದಯ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ನಿಮ್ದು ಕೂಡ ಗುಡ್ ಮಾರ್ನಿಂಗ್ ಶುಭೋದಯ ಕಾಫಿ ಆಯ್ತಾ SRS ಒಂದು ಚಾಪರಿಯರೇ ಕಾಂಡೆ ಇಲ್ಲ ಬೇಲೆ ಉಂಡು ಓಕೆ ಮಲ್ಲೇಜ್ ಅವೇ ಥ್ಯಾಂಕ್ ಯು ಸೋ ಮಚ್ ಬರ್ತದೆ ಲೈಕ್ ಕೋರ್ನೆಕ್ ಥ್ಯಾಂಕ್ ಯು ಓಕೆ ಬೇಲೆ ಅನ್ಪೆ ನನ್ನ ಕಾಣಿದ ಕೊಟ್ಟು ಬೇಲೆ ಉಂಡು ಅವನು ಎಂಕಲ ಬೇಲೆ ಉಂಡು ಅಲ್ಲ ಒಂಚೂರು ಲೈವ್ ರುಚೂರು ಬಸ್ ಕುಲ್ಗಂದು ಪಕ್ಕ ಪುಸೋತಿಜ್ಜಿ ಲೈವ್ ಮಲ್ಪರೆ ಉಂಡು ಪಕ್ಕ SRS ಬಸ್ ಎನ್ನನೆ ಪಲ್ಲೆ SRS ಬಸ್ ಆರು ನನಗೆ
ಬಸ್ದನ್ನ ಬಸ್ ಕೊಡ್ತಾನ ಪಲ್ಲೆ ಅರ್ಲೆತ ಕನ್ಪೇರು ಬಸ್ ನೀರಿಗೆ ಗೋಡೆಲ್ಲ ಪೋಯರೆತ್ತಂಡ ಟ್ರಿಪ್ಪು ಗಿಪ್ಪು ಮೀನು ಪೋಯರೆತ್ತಂಡ ಒಂದು ಇರೆಗು ಬಸ್ ಆರೆ ಕನ್ಪೇರು SRS ಬಸ್ ತಾರಿಗೆ ಅದಾದ ನಮಗೆ ಮಂಡೆ ಚಿಜ್ಜಿ ವೈಟಿಡ್ ಬಸ್ ಉಂಡು ಗಾಡಿ ಉಂಡು ಪೂರ ಉಂಡು ಪಣ್ಣಾಂಡು ಪೂರ ಬರ್ಪೇರು ಈರು ಇಪ್ಪುಲೆ ಅನುಪ್ಪೆ ಅನುಪ್ಪೆ ಯಾನೊಂಜಿ ಅರ್ಧ ಗಂಟೆ ಆತೆ ಪಕ್ಕ ಪೋಪಿನಿ ಅರ್ಧ ಗಂಟೆ ನಾನೊಂದು ಕಾಲು ಗಂಟೆ 20 ನಿಮಿಷ ಪಕ್ಕ ಸೀದಾ ಪೋಪಿನಿ ಆಲ್ ಇಂಡಿಯಾ ರೂಟ್ ಉಂಡು SRS ಅಂದ ಬಾರಿ ಮೇರು ಮಲ್ಲ ಜನ ಈ SRS ಪ್ರಸಾದನೆ ತೆಲ್ತೊಂದುಲ್ಲೇರು ದುರ್ಗಾಂಬ ಬಸ್ ಈರ್ನನ ಸಂಗೀತ ಕಂದಂದು ದುರ್ಗಮ್ಮ ಎನ್ನನೆ ಈರಿಗೆ ಗೊತ್ತೈನವನಿ ಪ್ರಸಾದನ್ನ ದುರ್ಗಮ್ಮ ಬಸ್ ಎನ್ನನೆ ನಾನು ಯಾವೋಜಿ ಬಾಕಿತ್ತು ಪ್ರಸಾದನ ಬಸ್ ತದನಿ ಆಪಿನ ಮಕ್ಕ ಪೂರ ಅಂಡು ಓಕೆ ಒಳಗೆ ಓಕೆ ಬಾಯ್ SRS ಥ್ಯಾಂಕ್ ಯು ಸೋ ಮಚ್ ಆಯ್ತಾ ಒಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಥ್ಯಾಂಕ್ ಯು ಆಯ್ತು ದುರ್ಗಮ್ಮ ಬಸ್ ತಗೋಣಾರೆ ಅಣ್ಣನ ವೈಟಿದ ಅಂಡು ಎನ್ನ ಸುಗಮ ಬಸ್ ಅವುಂಡೆ ಸುಗಮ ಬಸ್ ಯಾನ್ ತೂತಿ ಜಾವ ಬಸ್ಸನ್ನು ಸುಗಮ ಬಸ್ ಏತು ಬಸ್ ಪುದರುಂಡತಿ ಒಡೇಲ ಪೋವೆರ್ ಇತ್ತನೆ SRS ಬಸ್ ಬಲ್ಲೆ ಅವ ಖಂಡಿತ ಹನುಮಂತ ಅವರು ಅಂತ ಹೇಳ್ತಿದ್ದಾರೆ ಊಟ ಮಾಡೋಣ ಬನ್ನಿ ಅಯ್ಯೋ ಈಗ ನಾನು ಚಹಾ ಕುಡಿದದ್ದು ಅಷ್ಟೇ ಹನುಮಂತ ಅವರೇ ಮತ್ತೆ ಮಧ್ಯಾಹ್ನ ಬರ್ತೇನೆ ಮಧ್ಯಾಹ್ನ ನೀವು ಊಟ ಇಟ್ಟಿರಿ ನಾನು ಬರ್ತೇನೆ ಆಯ್ತಾ ನಿಮಗೆ ನೀವು ಬೆಳಿಗ್ಗೆ ಊಟ ಮಾಡುದಾ ಎನ್ನ ಸುಗಮ ಬಸ್ ಪ್ರೀತಿಸಿಸುವ ಬಸ್ಗೆ ಏನು ಗೊತ್ತಿಲ್ಲ ಗುಡ್ ಮಾರ್ನಿಂಗ್ ಸಿಸ್ ಬರೋದಿಲ್ಲ ಗುಡ್ ಮಾರ್ನಿಂಗ್ ಪ್ರೀತಿಸಿಸ್ ಎಂಚೊಲ್ಲರಿಗೆ ಕೊಡೆ ಗೌಜಿಯಾ ಎಂಕಿನ ಕೊಡೆ ಲೈವ್ಗೆ ಬರ್ರೇಜಿ ಒಂತೆ ಪೊತ್ತು ಆನಿತ್ತೇವೆ ಲೈವ್ ಆಡ ಮೆಸೇಜ್ ಗಿಸೇಜ್ ದಾಲ ಮಾಡ್ರೇಜಿ ಮ್ಯೂಟ್ ಇತ್ತೆ ಲೈಕ್ ಕೊಂಚ ಕೊಡ್ತೆ ಸುಗಮಡು ಪೋವಡಿ ಸುಗಮಡು ಪೋಪು ಜಂಗುಲು ಸುಗಮ ಬಸ್ ಉಣ್ಣಂದು ಹೆಂಗೆ ಗೊತ್ತು ಪ್ರಸಾದ ಅನ್ನಲ್ಲ ಸುಗಮ ಬಸ್ ಉಂಡಿಗೆ ಅತ್ತೆ ಶೋ ಫಸ್ಟ್ ಹೆಂಗೆ ತೂಪ SRS ಓ ಬಸ್ ಎಡ್ಡೆ ಹಾಪಡು ಫಸ್ಟ್ ತೂಡದೆ ಬಸ್ ಕಂಡೀಷನ್ ತೂಡಾಪು ವೈಟ್ ಪೋಡು ಇನ್ನು SRSಲ ಬರ್ಪ ಸುಗಮಡ್ಲ ಬರ್ಪ ಅವೇ ಪ್ರಸಾದ್ ಗುಡ್ ಮಾರ್ನಿಂಗ್ ಪರದೊಲ್ಲೇರು ಸಂಗೀತ ಬಸ್ಲ ಉಂಡು ಅಲ್ಲೊಂದು ಸಂಗೀತ ಬಸ್ಲ ಉಂಡು ಶ್ರೀದುರ್ಗ ಬಸ್ಲ ಉಂಡು ಎಂಗಲ ಪೂರ ಉಂಡು ಓ ಇಂಜಿವಲ್ಲೆ ಎನ್ನ ಪ್ರೀತಿ ಬಸ್ ಬಸ್ಗೆ ಎನ್ನಲ ಪಲ್ಲೆ ಸಂಗೀತಕ್ಕ ಪ್ರೀತಿ ಪ್ರೀತಿ ಸಿಸ್ ನೀರು ಕೊಡೆ ಇಲ್ಲ ಚಕ್ಕುಲಿ ಕೊಡ್ತಾರೆ ಅವು ಭಾರಿ ಸೋಕಿತ್ತು ನನಗೆ ಪ್ರಸಾದನ್ನ ಅವನೇ ಬಂದಿನಿ ಕೋಡಿ ಚವ್ವಿ ಪಾಠ ಪ್ರಸಾದಣ್ಣನ ಒಂಜಿ ರಡ್ಡು ಬಕೆಟ್ ಕಂತು ಕೊರ್ಲೆ ಯಾರಿಗೆ ಪ್ರಸಾದಣ್ಣಗ ಹರೀಶ್ ಬರ್ತೇರು ಗುಡ್ ಮಾರ್ನಿಂಗ್ ಅಕ್ಕ ಬಂದ್ರೆ ಗುಡ್ ಮಾರ್ನಿಂಗ್ ಹರೀಶ್ ಎಂಚೊಲ್ಲರು ಚಾಪರಿಯರ ತಿಂಡಿಯರ ಅದ ತಿಂಡರು ಅದ ಪರಿಯರ ಪನುಲಿಯಾ ಪ್ರಸಾದ್ ಬರೋದಿಲ್ಲೇರು ಹರೀಶ್ ಬ್ರೋ ಇವಾಗ ಗಣೇಶ ಹಬ್ಬದ ಶುಭಾಶಯಗಳು ಸಂಗೀತ ಬಸ್ರ ಪೋವಡಿಜಿ ಸಂಗೀತ ಬಸ್ರ ಪೋಪುಜಿ ಮಾರ್ರೆ ಅನ್ನು ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ಹನುಮಂತ್ ಅವರು ಪ್ರೀತಿಸಿ ಹೇಳ್ತಾರೆ ಹಂಗೆ 4 ಪ್ಯಾಕೆಟ್ ಚಪ್ಪಲಿಗೆ ಒಂದು ಪಾರ್ಸಲ್ ಮತ್ತು ಕೊರ್ಲೆ ಬೇರೆ ಈ ಹಸ್ಬೆಂಡ್ ಇದ್ದಾಗ ಇಟ್ಟು ಕಡಪುರ್ಲೆ ಯಾರು ಅಂಗಡಿ ಕೊಡ್ದು ಬರ್ರೆ ಬಲ್ಲಿ ಅವು ಐತನೇ ಬಂದ್ಬಿನಿಯೇ ಈತ ಜೊತ್ತೊಂದು ಅವೇ ಏನು ಅಂತ ಜೋಡು ಚಪ್ಪಲಿ ಉಂಡಾಗಿರೋದು ಎಂಕ್ ತಿಂಡಿ ಮಲ್ಪರೆ ಉಂಟು ದಾರಿ ತಿಂಡಿಯೇ ರಜತೆ ಶಾಲೆಗೆ ಇಂಗ್ಲೀಷ್ ಶಾಲೆ ರಜೆ ಚಾಂಡ್ ತಿಂಡಿ ಆವಡಾತೆ ಅಂದೆ ಓಕೆ ಯಾನು ಹೊರ ಲೈವ್ ಮಲ್ಪ ಎನ್ನಿನಿ ಕಡೆ ಉದಾಸೀನ ಎಂಕ್ ಪಣ ಇನಿ ಲೈವ್ ಮಲ್ಪರೆ ಆಪುಜ್ಜಿ ಪ್ರಿನ್ಸಿಸ್ ಇನಿ ಅಜ್ಜಿಲ್ಲಡೆ ಗಣಪತಿ ವಿಸರ್ಜನೆ ಮಲ್ಪರೆ ಅಂಚ ಪೋರಂಡು ಪಕ್ಕ ಅಂಚೆನೆ ಯಾವಂದು ಆಂಡ ಪಕ್ಕ ಅವಳು ಮೀನೆ ಆಂಡ ವರ್ಷ ಇಜ್ಜಿರ ಮಲ್ಪ ಅಂದ ಅತೆ SRS ಆಲ್ ಇಂಡಿಯಾ ಉಂಡು ಬೇತೆ ಪೂರ ಲೋಕಲ್ ಕರ್ನಾಟಕ ಮಾತ್ರ ನಾ ಮೇರ್ನ ಆಲ್ ಇಂಡಿಯಾ ಟುಂಡಿಗೆ ಓಲ್ಲ ಪೋದು ಕುಲ್ಲೋಲಿ ಅಂಜನ ಅತಿ
ಓ ಏರಿಯಾಡ್ಲ ಪೋದು ಕುಲ್ಲೋಲಿ SRS ನ ಬಸ್ ಇಟ್ಟು ಸೂಪರ್ ನೈಸ್ ಅಂತ ಹೇಳಿದೆ ಅದೇ ಹನುಮಂತ್. ಥ್ಯಾಂಕ್ ಯು ಹನುಮಂತ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಹನುಮಂತ್ ಅವರೇ, ನಿಮ್ದು ಚಾನಲ್ ಇದೆಯಲ್ಲ, ನನ್ನ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಆಯ್ತಾ. ಉಂಡು ಬೋಡ ಹಾಕೇನೊಂದು ಲೇರು ದೋಸೆ ಪನೊಂದು ಲೇರು ರಡ್ಡು ಡೇಸ್ಡ್ ಹತ್ತು ಒಂಜಿ ದಿನ ಫುಲ್ಲು ಪುಲ್ಲವನು ಅಂಚ ಇನ್ನೊಂದು ಮುರಣಿ ಕಂದಿರತ್ತೆ. ಪ್ರೀತಿ ಅವರೇ ಚಾ ಬೋಡು ಪನೊಂದುಲ್ಲೇರು ಎಂಕಲ ಊರ್ದ ಗಣಪತಿ ತುವೆರ್ಲ ಪೋಯರ ಇಜ್ಜಿ ಬರ್ಸೋಡು ಎಂಕಲ ಊರ್ಲ ಗಣಪತಿ ದೀತೇರಿ ಆಯ್ತಾ ಎಲ್ಲೆ ಆಯ್ತಾ ಮೆರವಣಿಗೆ ಎಂಕಲ್ಲ ಇಲ್ಲ ತಲ್ಪನೆ ಬರ್ಪುಂಡು ಅವು ಎಲ್ಲೆ ಇನಿ ಒಂದು ಮುಲ್ತ ಗೌಜಿ ಅಂಚ ಬಲೆ ಪ್ರಸಾದ್ ಇರೇಗು ಕೊರಂದಿನ ಚಾನ ಕೊರಂದಿನ ಅಂದಂದ ಅರೆಗ್ ರಡ್ಡು ಚಿರೊಂಜಿ ಚಕ್ಕುಲ್ಲ ಕಂತು ಒಂಜಿ ಪ್ಲೇಟ್ ಚಕ್ಕುಲ್ಲ ಬೋಡಾವಿ ಖಾಲಿ ಚಾಯ ಒಂದು ಚಾ ತೊಟ್ಟು ಚಕ್ಕುಲ್ಲ ಬೋಡು ಮೇರಿ SRS ಬಸ್ ತಾರು ಪೋಯಿರಾ ಅಂದ SRS ಪೋಯಿರಾ ಅಂದ್ ಬಸ್ ಉಂಡು ಬನ್ನದು ಯಾನು ಬೊಕ್ಕ ಬರ್ಪೆ ಇತ್ತೇವ ನೆರ್ಪೇರು. ಓಕೆ ಪ್ರಿನ್ಸಿಸ್ ಓಕೆ ಚಾ ಮಲ್ಪೆ ಚಾ ತಿಂದ ಮಲ್ಪೆ ಯಾನೆ ಕೊಂತೆ ಲೈವ್ ಮಲ್ತು ಪೋಯಿಂದು ಬತ್ತಿನ 10 ಜನ ಬರ್ಪೇರು ಎಂಟು ಜನ ಎಲ್ಲ ಇಜ್ಜಿರತ್ತೆ ಪೂರ ವೈಟಿದೇನ ಮಂಡೆಗೆ ಬಾರ್ದು ಜನನೇ ಒಡೆಲೆ ತಗೋದು ಬಿಡ್ತೇನೆ ಅದಲ್ಲ ವೈಟಿದೆ ಜನಗ್ಲೇನು ಪೂರ ಒಂಜಿಕೆ ಆಡಲ್ಲ ಇತ್ತಲ್ಲ ಮಗ ಇತ್ತೆ ಅವಲೇ ಇಚ್ಚು ಬಲ್ತೊಂದು ಬರ್ಪೆ ಪ್ರೀತಿ ಅವರೇ ಚಕ್ಕುಲಿ ಮಾತ್ರ ಓಡೆ ಅಂದನ್ನು ಬೇಲೆ ಆತಜ್ಜಿ ಅಂದಿ ಎನ್ನಲ ಬೇಲೆ ಆತಜ್ಜಿ ಯಾನದೇ ಬೀಡಿ ಕಟ್ಟೊಂದುಲ್ಲೆ ಕೊರ್ರೆ ಉಂಡು ಐಕೋಸ್ಕರ ಕಟ್ಟೊಂದುಲ್ಲೆ ಅವು ಕೊರ್ದು ಬತ್ತದು ಒಕ್ಕ ಬೇಲೆ ಬಾಯ್ ಸಿಸ್ ಬಾಯ್ ಪನೊಂದುಲ್ಲೆ ಐಕ ಅಂತ ಬೀಡಿ ಕಟ್ಟನ ಕೊಂತೆ ಪಾತೇರ್ದು ಆಪುನತೆ ಬೀಡಿಲ ಆಪುನು ಅಂಚ ಲೈಕ್ ಡನ್ ಪನೊಂದುಲ್ಲೇರು. ಥ್ಯಾಂಕ್ ಯು ಪ್ರಿನ್ಸಸ್ ಥ್ಯಾಂಕ್ ಯು. ಲೈಕ್ ಕೊರದಿ నాకు ಲೈಕ್ ಕೊರ್ಲೇವೆ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಎಲ್ಲ ಲೈಕ್ ಕೊಟ್ಟು ಬಿಡಿ ಒಂದೊಂದು ಲೈಕ್ ಕೊಡಿ. ಪ್ರಸಾದತೆ ಕೂಡ ಜಪ್ಪುವೇರು ಆ ಜಪ್ಪುವೇರಿಗೆ ಕೂಡ ನನ್ನಂತೆ ಪಕ್ಕ ಏನು ಮಾಡ್ತಿಲ್ಲ ಅಕ್ಕುವೇರು ಅವು ಹಂಚಿನಿ ತುಮ್ಮೆಂಗುಲಂಜಿನಿ ಬೇಗ ಲಕ್ಕುನು ಪಕ್ಕ ಚೂರು ಮೊಬೈಲ್ ತುಪ್ಪಿನಿ ಕೂಡ ಏರೆಲ್ಲ ಅಕ್ಕು ಜರತೆ ಕೂಡ ಜಪ್ಪು ಯಾನ್ ಮಾತ್ರ ನೀನು ಬೇಗ ಲಕ್ಕದೀನಿ ಪ್ರೀತಿಸ್ ಪಕ್ಕ ರಜೆ ಕೊರ್ನಿ ಯಾನ ಇಜ್ಜಿನ ನನ್ನದೇ ನಿದ್ರೆ ಆಂಡಲ ಆತು ಮಾರ್ರೆ ಇಜ್ಜಿ ಪ್ರೀತಿ ಅವರೇ ನಿದ್ರೆ ಬರ್ಪುಜಿ ಅಂದ್ ಇತ್ತೆ ಹೊರಲಕ್ಕಂಡ ಪಕ್ಕ ನಿದ್ರೆ ಬರ್ಪುಜಿ ಅವೊಂಜಿ ಭಯಂಕರ ಇತ್ತದ ಕೋಡೆ ಚಾಪರ್ನೆ ಜಾಸ್ತಿ ಆತನ ಇರಿಗನ್ ಚಾಪುಂಡೆ ಪ್ರಸಾದನ ಚಾಪರಿ ಪೆಟ್ಟಿಗೆ ಕೆಲವರಿಗನ್ ಚಾಪುಂಡೆ ಎಂಕದೆಲ್ಲ ಆಗುತ್ತಾ ಬುಜ್ಜಿ ഞാൻ ചാപ്പടത്തില്ല ചെപ്പ് ఇంకని చాపుజ్జి చాపడితే నిద్ర పడుతుంది అని చెప్పాలి చాపడిన పక్కల సోపు నిద్ర మస్తు ఏమని పేరు చాపడిన నిద్ర పడుతుంది ಇಜ್ಜಿ ಪ್ರೀತಿ ಅವರೇ ನಿದ್ರೆ ಬರ್ಪುಜ್ಜಿ ಅಂದಾನು ನಿದ್ರೆ ಬರ್ಪುಜಿ ಅವನ್ ಮಾತು ఇంక సేమ్ ఇంక నిద్ర ಹೊರಲಕ್ಕನ ಪಕ್ಕ ನಿದ್ರೆ ಆರ್ಪುಜಿ ಮಕ ರಾತ್ರಿಗೆ ಮಧ್ಯಾಹ್ನ ಬರ್ಪುಜಿ ಅಂಚಾತನು ಬನ್ನಿ ಗೆಳೆಯರೇ ಲೈವ್ಗೆ ಒಂದು ಲೈಕ್ ಕೊಡಿ. ಹೌದೌದು ಬಂದು 10 ಲೈಕ್ ಆಗಿದೆ ಈಗ. ಐಡಲ್ಲಿ ಇರುವವರು ಕಲರ್ ಬಂದು ಲೈಕ್ ಕೊಡಿ. ಬನ್ನಿ ಜನರು ಬಂದು ಹರೀಶ್ ಬರೋದಿಲ್ಲ ನಂದಿ ಹರೀಶ್ ಬ್ರೋ ಜನಕ್ಲೆ ಲೆಪ್ಪುಲೆ ಮಾರ್ರೆ ಆ ವೈಟ್ ದಪ್ಪಲು ಒಡೆಕೊಂದು ಮಾರ್ದಿರಕ್ಲೇನು ಬರೋ ಗೊತ್ತಾವು ಜಗ್ ಮುಂತದ್ದು ನೀರ್ದಂತಿನ ಜಾಗಕ್ಕೊಂದು ಮಾರ್ದಿರ ಜನಕ್ಲೇನು ಬರ ಪೋತಿನಕಲ್ಲ ಪತ್ತೆ ಜಾನಿ ಪೋತಿನಕಲ್ಲ ಅದೇ ಪ್ರಸನ್ನ ನಾನು ಏತ್ ಜನ ಎತ್ತಿಜಿ ಪ್ರಸನ್ನ ಅಕುಲ್ ಬರೋ ಒಡೆ ಪೋತೀರು ಕಲ್ಲು ಗುದ್ದರೆ ಪೋತೀರ ಅಂದು ಮಿಸ್ಟರ್ ನಿಖಿಲ್ ಸಾಲಿಯನ್ ಬರ್ತೀರ ಹಾಯ್ ಪನೋದ್ರೆ ಹಾಯ್ ನಿಖಿಲ್ ವೆಲ್ಕಮ್
మీరు ಫಸ್ಟ್ ಬರ್ಪೇನ ನಿಖಿಲ್ ಹರೀಶ್ ಅವರಿಗೆ ಜೈ ನಿಖಿಲ್ ಒಂಜಿ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಮಾರ್ರೆ ಲೈಕ್ ಬರ್ಪಣ ತುಲೆಂಜಿ ಹರೀಶ್ ಅವರಿಗೆ ಜೈ ಪನ್ನದುಲ್ಲೇರು ಹರೀಶ್ ಜೈ ಪಳ್ಳೆ ಯಾರನ್ನೆಲ್ಲ ಬಸ್ ಉಂಡ ಹರೀಶ್ ಬ್ರೋ ಬಸ್ ಉಂಡೇರ್ನ ಊರೇನೆಲ್ಲ ಬಸ್ ಇರ್ತೀನಿ ಮಾರ್ರೆ ಈರ್ನ ಬಸ್ ಉಂಡ ನಿಖಿಲ್ ಅವರಿದ್ದೀರಾ ನಿಖಿಲ್ ಅವರಿದ್ದೀರಾ ಒಂದು ಕಮೆಂಟ್ ಹಾಕಿ ಮಾರ್ರೆ ನಿಖಿಲ್ ಅವರಿಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ ನಿಖಿಲ್ ಅವ್ರ ಚಾನಲ್ ಇದೆಯಾ ಪ್ರೀತಿ ಅಕ್ಕ ಹಾಯ್ ಪನ್ನೊಂದು ಏಮಲ್ತ ಈರ್ ಬನ್ನ ಲೇಟ್ ಆಂಡ್ ಏಮಲ್ತ ಪ್ರೀತಿ ಸಿಸ್ ಚಾ ತಿಂಡ ಮಲ್ಪರೆ ಪೋಯಿರು ಈ ಪ್ರಸ್ಥಾನ ಪಾತಿರ್ಲಿ ಏಮಂತ ಭಲೆ ಭಲೆ ಲೈಕ್ ಕೊರ್ಲಿ ಕೋರಿ ಕೊರ್ಪೇರ್ಗೆ ಕೋರಿ ಹೊಲ್ತೆಗಲ್ಲ ಕೋರಿದ ಫಾರ್ಮ್ ಉಂಡ ಮಾರ್ರೆ ಕೋರಿ ಕೊರ್ರೆ ಅಯ್ಯೋ ದೇವ ಏಮಂತ ಗಡಿ ಗಡಿ ಬರ್ತೀನಿ ಹಿಂಗ ಬಾಯಿ ಬಂದು ಹೋಗ್ಬಿನ್ ಮಾರ ಉರು ಹಾಕಿನೇಕ್ ಹೌದು ಮಾತಾಡದಿದ್ರು ಪರವಾಗಿಲ್ಲ ಒಂದು ಲೈಕ್ ಆದ್ರೂ ಕೊಟ್ಟು ಹೋಗಿ ಹೌದು ಜೈ ತುಳುನಾಡು ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡಿದ ಮಾಲಿಲೆಂಕುಲು ತುಳುನಾಡು ಪನ್ನುವಾಗ ಕೆಲವು ಪದ್ಯನೇ ಬರ್ಪು ಜೈ ತುಳುನಾಡು ಅದೇ ಪ್ರಸನ್ನ ಏತು ಪೊರ್ಲುದ ಪದ ಅದೇ ತುಳುನಾಡು ಸೂಪರ್ ಕೇಂದಂಗಾನೆ ಖುಷಿ ಆಪುಂಡು ತುಳುನಾಡು ಬಣ್ಣಾಗ ಅದೇ ಹಾ ಪನ್ನೊಂದು ನಮಕ್ ಏಲ ತುಳುನಾಡು ದಕ್ಕಲು ಪಂಡ ನಮಕ್ ಖುಷಿ ಆಪುಡತೆ ಮಸ್ತ್ ಆ ಪದಕ್ಕೆ ಇಂದ್ರೇನೆ ಆತು ಖುಷಿ ಆಪುಡು ಅಂಚ ಹಾ ಪನ್ನೊಂದುಲ್ಲೇರು ಅನ್ನ ನೀರು ತುಳು ಇದ್ದರೆ ಪಾಡ್ದಿನ ಅದೇ ಶೋಕ ಆತ ನಾವು ಲೋಗು ಬಕ್ಕ ಜಗ್ಗಣಗ್ಲ ಹೀರೆ ಮದ್ದು ಕೊಡ್ತೀನ ಆನ ಲಾಯ್ಕ್ ಆತನ ಲೋಗು ಅಂದು ತುಳು ವೇಪ್ನಿಯ ಈರು ತುಳು ಕಲ್ದರೆ ತುಳು ಲಿಪಿ ಕಲ್ದಾರ ಪ್ರಸದನ್ನ ಬರೆಯಾರೆ ಪುರ ಅಪ್ಪ ಅವರ ಕ್ಲಾಸ್ ಪುರ ಬತ್ತಿತ್ತೀನಿ ನಾನು ಪೋಯ್ಗೆ ಎಂಕಪ್ಪಗ ದಾದನ ಪುರ್ಸತ್ತಿತ್ತೀನಿ ಏನನ ಪ್ರಾಬ್ಲಮ್ ನಾನು ಗೊತ್ತಿಜ್ಜು ವಾರಾತಿಗೆ ಎಂಗ ನಾನು ಪಿತ್ತನು ಕ್ಲಾಸ್ ಪುರ ನಿತ್ತಿರಪ್ಪ ಮತ್ತೆ ದಿನೋಲ ಟೈಮ್ ಆಯ್ಜಿ ಟೈಮ್ ಆ ಟೈಮಿಗೆ ಪುರ್ಸೊತ್ತಿಜ್ಜು ಕಾಡೆ ಅಂಚ ನಾನು ಇರೇಗೊಂಜಿ ಮಲ್ಪೊಡು ಲೋಗ ಎಂಕ್ ಮಲ್ಪೊಡು ಅನ್ನ ಚಾನಲ್ ಒಂದು ಮೋನ ಆವಡು ಪಕ್ಕ ಮಲ್ಪಗ ನಾನು ದಾದ ಚಾನಲ್ ದಾಲ ಭರವಸೆ ಇಜ್ಜಿ ಮಾರ್ರೆ ದಾಲ ಒಂದು ಲಾಪುಚ್ಚಿ ಐದಕ್ಕ ನಮ್ಮ ಒಂಚೂರು ಚಾನಲ್ ರೈಸ್ ಆಗ ಫಸ್ಟ್ ಮೋನ ಆವಡು ದುಮ್ ರೈಸ್ ಅವರ ಬರ್ಚಿ ಮಾರ್ರೆ ಕಣ್ಣು ಒಂದು ವೀಡಿಯೋನೇ ಪೋಪುಜಿ ಪ್ರಸದನ್ನ ನೀ ಪ್ರಸನ್ನ ಇರ ಎಂಚೆ ಆಗುತ್ತೆ ನಮ್ಮ ಒಂದು ಪುರ ಅದು ಮೋನಾನ ಎಂಚೆ ಅಪ್ಲೈ ಮಾಡ್ಬಾರ ಗೊತ್ತುಂಡ ಇರ್ ಮಲ್ತು ಕೊರ್ಪರ ಇಂಚ ಪುರ ಅಪ್ಲೈ ಎಂಚ ಮಲ್ಕೊಂಡು ಪುರ ಅಂದು ಎಂಕೈಟ ಪುರ ದಾಲ ಗೊತ್ತುಜಿ ಮಾರ್ರೆ ಗೀತ ಹೀರೆ ಮಂದಿನ ಅಂದೆ ಮಲ್ತು ಕೊರ್ಪರತ್ತೆ ನಂಜನ ಹಿರೇನು ಕಾಂಟ್ಯಾಕ್ಟ್ ಮಲ್ತನ ಅತ್ತೆ ಈರಡೆ ಬರೋಡ ಅಂದಿಜ್ಜತೆ ಖಾಲಿ ಕಾಂಟ್ಯಾಕ್ಟ್ ಮಲ್ತನೆ ಯಾವತ್ತೆ ಹಿರೇನು ಪ್ರೀತಿಸಿದ ಕೆಂಡ ಆಡತ್ತೆ ಇರ್ನ ಯಾವ ಓಕೆ ಓಕೆ ಎಂಕ್ ಅವೇ ಏರಲ್ಲ ಓಡಿತ್ತರು ಎಂಕ್ ಮಲ್ಪರೆ ಬಂದ್ಕೊನಾಗ ನಮಕ್ ಗೊತ್ತುಜ್ಜತೆ ಒಟ್ರಾಸಿ ಅವೆಲ್ಲ ಬಲ್ಲೆ ಅತೆ ಅಂಚ ಯಾನು ಫೇಸ್ಬುಕ್ ಒಂಜಿ ಮಂತಿತ್ತೆ
ಪಂಡ ಒಂದು ಬೈದಿತ್ತನೆ ಹೆಂಗೆ ಅಪ್ಪ ಐಟ್ ಅವು ಏನು ಸರ್ ತಪ್ಪಾದು ಆ್ಯಡ್ ಅಕೌಂಟು ಡಿಸೇಬಲ್ ಆತ ನಾವು ಐಕ್ ಸೈಯಾಡ್ ಬಂದ ಬಿಡ್ದೆ ಗೊಚ್ಚಿ ಸುಲಭ ಉಂಡು ಸಂಗೀತಕ್ಕ ಅಂದಕ್ಕೆ ಪುರ ದಾದ ಪುರ ಕೋರೋಡಿಗೆತೆ ಅವು ಬಕ ನಮ್ಮ ವೀಡಿಯೋಸ್ ಪುರ ಚಕ್ ಮಲ್ಪೊಡಿಗೆತೆ ಫಸ್ಟ್ ನಮ್ಮ ಈತಿ ತೆನ್ನೈತೆ ಮಸ್ತ್ ವೀಡಿಯೋ ಆತನತಿ ಒಂಜಿ ಸಾರ ಮುಟ್ಟ ಅವರೇ ಆತನ ವೀಡಿಯೋ ಅವೇ ಪುರ ಚಕ್ ಮಲ್ಪೊಡಿಗೆತೆ ಸರಿ ಉಂಡೆ ಇಜ್ಜನ್ ಅವು ಪುರ ಏರಿಗೆ ಹಾಕೊಂಡು ತುಕ ಅಪ್ಪಗ ಅವೇರನ ಗಿರಿನ ಕಾಂಟ್ಯಾಕ್ಟ್ ಮಲ್ಪೇನ್ ಅವೇ ಅಪ್ಪಾಗ ಹೆಂಗೆ ಕೊಂಚ ಹೆಲ್ಪ್ ಮಲ್ಪಲೇರು ಅಪ್ಪಗಿನ ಹೆಲ್ಪ್ ಬೋರ್ಡ್ ಹೆಂಗೆ ಬಾಕಿ ಚಾರ್ಜ್ ಇದೆ ತೊಲ್ನೆ ಅವು ಏತು ಸುಲಭ ಇತ್ತಲ್ಲ ಪ್ರಸದನ್ನ ಅವು ಎಂಕುಲುಡತೆ ಎಡ್ವರ್ಟ್ ಮಲ್ಪುವನಿ ಕಾಪಿರೈಟ್ ಇಪ್ಪೆರೆ ಬಲ್ಲಿ ಕಾಪಿರೈಟ್ ಇತ್ತ ಫಸ್ಟ್ ಕಾಪಿರೈಟ್ ಬತ್ತಂಡ ಪ್ರಸದನ್ನ ಸ್ಟ್ರೈಕ್ ಬರ್ಪುಣತೆ ಫಸ್ಟ್ ಕಾಪಿರೈಟ್ ಸ್ಟ್ರೈಕ್ ಬತ್ತಂಡ ಅವು ಇತ್ತೆ ನಮಕ್ ಸ್ವಲ್ಪ ದಿನ ಟೇತ ಪೋಪುಣತೆ ಐದಾಕ ಅಪ್ಲೈ ಮಲ್ಪೊಲಿಯಾ ಕೊಂಚ ಮೂರ ನಿಯರ ಕೇಂಡೇನು ಮಾಡ್ರೆ ಒಂಜಿ ಕಾಪಿರೈಟ್ ಸ್ಟ್ರೈಕ್ ಬತ್ತನ ದಾಲ ತೊಂದರೆ ಇಜ್ಜತಿ ನನಗೆ ಗೊತ್ತಿಜ್ಜಿ ಬಂಡೆದ ಆತಂತ ಅವತ್ತು ಕಾಪಿರೈಟ್ ಅವು ಉಂದತೆ ಸಾಂಗ್ ಅವು ಕ್ಲೇಮ್ ಅತೆ ಕಾಪಿರೈಟ್ ಸ್ಟ್ರೈಕ್ ಬರ್ಪಣತೆ ಅವು ಪನ್ಪಿನಗಳು ಅವು ಮೂಜಿ ತಿಂಗಳು ಫಸ್ಟ್ ಸ್ಟ್ರೈಕ್ ಬತ್ತ ಮೂಜಿ ತಿಂಗಳು ಉಪ್ಕೊಂಡ್ಗೈತೆ ಐದಕ್ಕ ಅವು ಪೋಪುಣ್ ಮನ್ಪೇರು ಎಂಕ ಆನಿ ಒಂಜಿ ಮೂಜಿ ಸ್ಟ್ರೈಕ್ ಹೊರನೆ ಬೈದಿನತಿ ಫಸ್ಟ್ ದ ಚಾನಲ್ಗೆ ಅವು ಹೊರನೆ ಚಾನಲ್ ಪೋತೀನಿ ಹೆಂಗೆ ಗೊತ್ತೇ ಇಜ್ಜಿ ಹೆಂಗೆ ಸ್ಟ್ರೈಕ್ ಬೈದಂಡು ಬಂದು ಗೊತ್ತೇ ಇಜ್ಜಿ ಮೂಜಿ ಸ್ಟ್ರೈಕ್ಲ ಬೈದಿರನೇ ಗೊತ್ತಿಜ್ಜಿ ಹೆಂಗೆ ನೋಟಿಫಿಕೇಶನೇ ಬೈಜ್ಜಿ ಹೆಂಗೆ ಆಯ್ತು ಅಂತ ಕೊಡಿ ಇತ್ತನ್ ಬೇಕಲ್ಲೇ ಅಯ್ಯೋ ಪೂರ ಖಾಲಿಯ ಅಂದು ಹೆಂಗೆ ಮೂಜಿ ಸಲ ಬೈದಿನ ಆಯ್ತು ಹೆಂಗೆ ಚಾನಲ್ ಡಿಲೀಟ್ ಆನೇ ಗೊತ್ತು ಮಾರೆ ಮೂಜಿ ಸ್ಟ್ರೈಕ್ ಬೈದನು ಬಕ್ಕ ಮೇಲ್ ಬರ್ತನು ಸ್ಟ್ರೈಕ್ ಅದೇ ಚಾನಲ್ ಎತ್ತಿಯಕ್ಕ ಮೇಲ್ ಪಾಡ್ನೆ ಕೊಡು ಮೂಜಿ ಸ್ಟ್ರೈಕ್ ಬೈದನು ಎಂಕೇನೋ ಗೊತ್ತಾಪು ಯಾನಾಯ್ತು ಅಪ್ಪಗ ಕ್ರೋಮುಡು ಪುರ ಪೋದು ಚೆಕ್ ಮಲ್ತೊಂದು ಇತ್ತಿಜ್ಜಿ ಗೊತ್ತಿಜ್ಜತೆ ಅಂಚ ಇತ್ತೆ ಪೋದು ಚೆಕ್ ಮಲ್ತೊಂದು ಎಪ್ಪು ಎನ್ನ ನನ್ನ ಟೈಮ್ ಉಂಡಿಯೇ ನನ್ನ ವರ್ಷ ಕರಿವು ಕೊಡೋದು ಇಂಚಿನ ಆಂಡ ಇಂಚಿನ ಆಂಡ ವರ್ಷ ಕರಿವು ಗುಡ್ ಮಾರ್ನಿಂಗ್ ಅಕ್ಕ ಪಣದಲ್ಲಿ ಸ್ವಾತಿ ನಿತ್ಯ ಕೇಂದ್ರ ಪೋಯಿನಿ ಹೇಮಂತ್ ಸ್ವಾತಿ ಜರಾನ್ ಸ್ವಾತಿ ಪಣ್ಣಗ ಸ್ವಾತಿ ಪ್ರತ್ಯಕ್ಷ ಏರಿ ಸ್ವಾತಿ ಚಾಪರ್ಯಾರ ತಿಂಡಿ ತಿಂದಾರ ಗೌಡ್ರೆ ಕೂವು ಪಣದಲ್ಲಿ ಚಾಪರ್ಯಾರ ಪರಿಯ ಚಾಂಡಿಯೇ ನಾನು ಬೇಗ ಲಕ್ಕದೀನಿ ಸ್ವಾತಿ ಶಾಲೆಗಂದು ಚಾ ತಿಂಡ ಮಲ್ತೆ ಅಪ್ಪಗ ಶಾಲೆದಾಗ ರಜೆ ಕೊರ್ನಿ ಸ್ವಾತಿ ಅಕ್ಲಿಗೆ ದಾದ ಪನ್ಪಿಲ್ ಪಲ್ಯನ ಕೋಡೆಗೆ ರಜೆ ಕೊಡ್ತಂಡು ಆತಂದಾಗ್ಲಿಗೆ ಅದೇ ಹಬ್ಬ ಮುಗೀತಾ ಇಲ್ಲ ಹಬ್ಬ ಉಂಟು ಇವತ್ತು ಕೂಡ ಉಂಟು ಬನಶ್ರೀ ಹಬ್ಬ ಉಂಟು ನಾಳೆ ಕೂಡ ಉಂಟು ನಾಳೆ ನಮ್ಮ ಊರಿದ್ದು ಗಣಪತಿ ವಿಸರ್ಜನೆ ಮಾಡಲಿಕ್ಕೆ ಎಲ್ಲ ಉಂಟು ಇನ್ನೂ ಹಬ್ಬವೇ ಚಾ ಪರ್ಪಜಿ ತಿಂಡಿ ನಾನು ಅವಳು ಅಂದೆ ಓಕೆ ಇನಿ ರಜೆ ಅತ್ತೆ ಅಂದು ಇನಿ ರಜೆ ಲಕ್ಕಿ ಪಕ್ಕ ರಜೆ ಕೊರ್ನಿ ಅಕ್ಕಳು ಇದು ನಾನು ಜೈದೇನೋ ಅಂತೆ ಏನಂತ ನಿದ್ರೆ ಏನಲ್ಲ ಆತಂದ ಕೋಡೆ ಇಲ್ಲ ನಮಕ್ ಸಿಕ್ಕಿಯಾರ ಪಲ್ಲೆ ಹೇಮಂತದ ಅಂದೆ ಸ್ವಾತಿ ತಿಕ್ಕದಾರ ಅಕ್ಲಿಗೆ ಹೇಮಂತ ಬೆಚ್ಚಾಗ್ಬಿಡಿ ಬಂದ ಹೇಮಂತನ ಗಮ್ಮತ್ ಆಗ್ಬಿಡಿ ಇತ್ತೆ ಜಪ್ಪುಲೆ ಅಕ್ಕ ಇಜ್ಜಿ ಸ್ವಾತಿ ಎಂಕ್ ನಿದ್ರೆ ಬರ್ಪುಜಿ ಎಂಕ್ ಬೀಡಿ ಕೊರೋಡು ನಾನು ಬೀಡಿ ಕಂಪೆನಿ ಉಪ್ಪರೋಡು ಬೀಡಿ ಪತಂಪೋಡು ನಾನು ಇತ್ತೆ ಹೆಂಗೆ ನಿದ್ರೆ ಜೆತ್ತಿನಲ್ಲಿ ಹೆಂಗೆ ನಿದ್ರೆ ಅರ್ಪುಜಿ ಬಿಲ್ಕುಲ್ ಬರ್ಪುಜಿ ನಾನು ಹೊರಲ್ ಅಕ್ಕಡೆ ಹೆಂಗೆ ನಿದ್ರೆ ಅರ್ಪುಜಿ ಹಾಂ ಇನ್ನು ಇತ್ತೆ ಜಪ್ಪುಲೆ ಅಕ್ಕ ಅಪ್ಪಗ ಗಮ್ಮತ್ತುಂಡು ಯಾಪ ಗಮ್ಮತ್ತು ಪ್ರಸಾದ್ ಕೋಡೆ ತಿಕ್ಕದಿರತ್ತೆ ಪನದಲ್ಲೇರ ಅಂದ ಸ್ವಾತಿ ಕೇಂಡ ಅಂದು ಈ ದಿನ ಫಸ್ಟ್ ನಿಮ್ಮ DP ಫೋಟೋ ನೋಡಿದ್ದೇನೆ ಏನು ಅದೃಷ್ಟ ಇದೆ ಅಂತ ನೋಡಿದೆ ಯಪ್ಪ ದೇವರೇ ಹಾಗೆಲ್ಲ ಹೇಳ್ಬಾರ್ದ ವನಶ್ರೀ ನನ್ನ
ಅಯ್ಯೋ ದೇವರೇ, ಯಾಕೆ ನೀವು ನೋಡಿದ ಅದನ್ನೆಲ್ಲ ಫೋಟೋವನ್ನು? ಬೇರೆ ದೇವರ ಫೋಟೋ ನೋಡ್ಕೊಂಡು ಬರಬೇಕು ನೀವು, ಆಯ್ತಾ? ಮತ್ತೆ ಡಿ ಪಿ ಫೋಟೋ ನೋಡಬೇಕು. ಒಂದು ದಾಲ ಒಂದು ಆಡ ಹೆಚ್ಚು ಕಾಡಿ ಆಡ್ಬೇಕು, ಎನ್ನೆಲ್ಲ ದೂರ ಹಚ್ಚಿ ಮಾರೇರು. ನಮ್ಮ ಕಡೆ ಎಲ್ಲರಿಗೂ ಹಬ್ಬ ಮುಗಿಯಿತು. ಹೇಮಂತ್ ಪೋಯರು ಅಂದಿ, ಹೇಮಂತ್ ಇರನ್ನು ಕೇಂದು ಪೋಯಿನಿ, ಹೇಮಂತ್ ಇರನ್ನು ಕೇಂದು ಬಂದಿತ್ತು. ಬರುವೇರು ಬಂಡ್ರೆ ಅಪ್ಪಜಿ ಬರಲ್ಲ ಯಾವು. ಹೇಮಂತ್ ಬರ್ನಾಗ ಪಲ್ಲೆ ಗೌಡ್ರೆ ಮನೊಂದುಲ್ಲೇರು. ಹೇಮಂತ್ ಬೆಚ್ಚ ಪುಲಿ, ಹೇಮಂತ್ ಬೆಚ್ಚೋಡು ಪೋಯಿನೆಗಲ್ಲ. ಮನಶ್ರೀ ನಮ್ಮ ಕಡೆ ಎಲ್ಲರಿಗೂ ಹಬ್ಬ ಮುಗೀತಾ? ಹೌದಾ, ಹಬ್ಬ ಮುಗೀತಾ? ನಮ್ಮ ಕಡೆ ಉಂಟು, 3 ದಿನ ಉಂಟು ಹಬ್ಬ. ಆವು ಪ್ರಸಾದ್ ಪನೊಂದುಲ್ಲೇರು, ಪ್ರಸಾದ್ ತಿಳ್ತೊಂದುಲ್ಲೇರು. ಪ್ರಸಾದಾನೆ ಪೊಕ್ಕಡೆ ಆ ಹೇಮಂತ್ ಒಂದು ಮಲ್ಪುಂಡು ಮಾರ್ರೆ ಪಾಪ. ಯಾನು ಅಂತ ಕಡೆ ಒಂದು ಮಲ್ತೆ ಬಿಸಿಸಿಲೆ ಇಜ್ಜೇರು ಬಂದು ಬೆಚ್ಚಡು ಉಂಡವು ಹೇಮಂತ್. ಸ್ವಾತಿ ತಿಂಡ್ರಿ ಅಂತ? ಮನಶ್ರೀ ಅವರೇ ಕಾಫಿ ಆಯ್ತಾ? ಎಂತ ತಿಂಡಿ? ಜೋರು ಬರ್ಸಗೆ ಪ್ರಸಾದನ್ನ, ಜೋರು ಮಳೆ ಮಳೆ ಮಳೆ. ಶ್ರೀಧರ್ ಬ್ರೋ ಬಂದು ಲೈಕ್ ಡನ್ ಅಂತ ಹೇಳ್ತಾ ಇದೆ. ಥ್ಯಾಂಕ್ ಯು ಶ್ರೀಧರ್ ಬ್ರೋ, ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದದಕ್ಕೆ, ಥ್ಯಾಂಕ್ ಯು. ಹಾಯ್ ದುರ್ಗಾ ಸಿಸ್, ಚಾ ಪರಿಹಾರ ಅಂತ ಕೇಳ್ತಾ ಇದ್ದಾರೆ. ಚಾ ಅಂಡ ಸ್ವಾತಿ ಅಂತ ಕೇಳ್ತಾರೆ. ಚಾ ಆಗಿದೆ ಶ್ರೀಧರ್ ಬ್ರೋ, ಚಾ ಆಗಿದೆ. ಚಾಗೆ ಮೂಡೆ ಮೂಡೆ. ಚಾ ಪರ್ಪುಜಿ ಪ್ರಸಾದ್ ಇನ್ನ ಆಂಡೆ ಕೆಲವೊಂದಲ್ಲಿ ಮೂಲ ದೊರೆಯೊಂದುಂಡು ಅಂದಿಯೇ. ಇನ್ನು ನಾನು ಹಾಸಿಗೆಯಿಂದ ಮೇಲೆ ಎದ್ದಿಲ್ಲ, ಫಸ್ಟ್ ಹಿಂದೆ ಫೋಟೋ ಎಂತ ಲಕ್ಕಿದಿ. ಅಯ್ಯೋ ಮನಶ್ರೀ, ಹೆಂಗೆ ಬಂದಿದೆ ಚಾಂಬಳು ಮಾರ್ರೆ, ನಿಂಗೆ ಲಂಚ ಬಂತ. ನಿಮಗೆ ಒಳ್ಳೇದಾಗಲಿ ಮನಶ್ರೀ, ಆಯ್ತಾ? ಓಕೆ ಓಕೆ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ನಿಮ್ದಾಯ್ತಾ ಶ್ರೀಧರ್ ಬ್ರೋ? ಚಾ ಪರಿಯಲ್ಲ ಶ್ರೀಧರ್ ಬ್ರೋ? ಯಾನು ನನ್ನಲ್ಲ ಸೊಂದೆ ಸ್ವಾತಿ ಅನ್ನು ಜೆಪ್ಪುಲಿ ಬರ್ಸ ಗೆಡ್ಡೆಪ್ಪು ಜೆಪ್ಪುಲಿ ನನ್ನಲ್ಲ ಏನ ಲೈವ್ ಆಯಕ ಕೂಡಲೇ ಜೆಪ್ಪುಲಿ. ಫುಲ್ ಮಳೆ ಉಂಟಾ ಅಲ್ಲಿ ದುರ್ಗಾ ಸಿಸ್? ಹೌದು, ಇವತ್ತು ಸ್ಕೂಲಿಗೆಲ್ಲ ರಜೆ ಕೊಟ್ಟಿದ್ದಾರೆ ಶ್ರೀಧರ್ ಬ್ರೋ. ಫುಲ್ಲು ಮಳೆ, ಜೋರುಂಟು ಮಳೆ, ಆಗದಿಂದ ಬರ್ತಾ ಇದೆ. ನಾನು ಆಯಿತು ಅಂತ ಹೇಳ್ತಾ ಇದ್ದಾರೆ. ಮಳೆ ಮಳೆ, ಕಾಫಿ ಇಲ್ಲ, ಇನ್ನು ಬೆಡ್ ರೆಸ್ಟ್ನಲ್ಲೇ ಇದ್ದೇನೆ. ಹೌದು, ಯಾರು ಕೂಡ ಹೇಳಲಿಲ್ಲ ಇವತ್ತು, ಗೊತ್ತುಂಟ? ಇವತ್ತೆಲ್ಲ ಲೇಟ್ ಎದ್ದೇಳುದಲ್ವ, ಮಳೆ ಅಲ್ಲ ಹಾಗೆ. ನಾನು ಮಾತ್ರ ಎದ್ದಿದ್ದು ಮಾರೆ ಬೇಗ, ನಾನು ಹೊರ್ತಿಯಲ್ಲಿ ಹಾಕಿದ್ದೀನಿ ಬೇಗ. ಹೌದು ದುರ್ಗಾ ಸಿಸ್, ಓಕೆ ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಹೌದು ಶ್ರೀಧರ್ ಬ್ರೋ, ಜೋರು ಮಳೆ, ರಜೆ ಕೊಟ್ಟಿದ್ದಾರೆ ಮಾರೆ. ರಜೆ ಮತ್ತೆ ಕೊಟ್ಟದ್ದು ಮಾರೆ, ನಾನು ಎದ್ದ ನಂತರ ರಜೆ ಕೊಟ್ಟದ್ದು. ಅದಕ್ಕಿಂತ ಮುಂಚೆ ರಜೆ ಕೊಟ್ಟರೆ ನಾನು ಮಲಗ್ತಾ ಇರಲಿಲ್ವಾ? ಎನ್ನಲ್ಲೊಂದು ಚೋಕದ ನಿದ್ರೆ ಆತಂದ. ಹರೀಶ್ ಅವರು ಸಪೋರ್ಟಿಂಗಲ್ಲಿದ್ದಾರೆ. ಎಂತಾಯ್ತು ಹರೀಶ್ ಅವರೇ? ಶ್ರೀಧರ್ ಅವರು ನಗ್ತಾ ಇದ್ದಾರೆ, ಸೂಪರ್ ಅಂತ ಹೇಳ್ತಾರೆ. ಗಿರಿಜಾ ಸಿಸ್ ಬಂದರು. ಹಾಯ್ ಸಿಸ್, ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್ ಗಿರಿಜಾ ಸಿಸ್. ಹಬ್ಬ ಎಲ್ಲ ಮುಗೀತಾ ಗಿರಿಜಾ ಸಿಸ್? ಹೌದು ದುರ್ಗಾ ಸಿಸ್ ಅಂತ ಹೇಳಿದೆ. ಹೌದು, ಅವನು ನಿನ್ನೆ ನಾನು ಮೂಡೆ ಒಂದು ಕೊಟ್ಟು ಬಂದಿದ್ರೆ ಇವತ್ತು ರಜೆ ಕೊಟ್ಟಿರ್ಬೋದು ನಿನ್ನೆನಲ್ವಾ, ಬೇಗ ಕೊಟ್ಟಿರ್ಬೋದು. ನಾನು ಹೋಗ್ಲಿಲ್ಲಲ್ಲ ಅವರ ಹತ್ರ ಮೂಡೆ ಕೊಡಲಿಕ್ಕೆ. ಮೂಡೆ ಪಾಯಸ ಎಲ್ಲ ಕೊಟ್ಟಿದ್ರೆ ಬೇಗ ನಿನ್ನೆ ಸಂಜೆ ರಜೆ ಕೊಟ್ಟಿರ್ಬೋದು ಅವರು. ನಾನು ಕೊಡಲೇ ಇಲ್ಲ, ಅದಕ್ಕೆ ಈಗ ಕೊಟ್ಟಿದ್ದಾರೆ ರಜೆ. ಡಿಸಿ ಕಾಂಡೆ ಜೀವಾಯಿನಿ ತೋಜುರು ಅಂದಿಯೇ ಮುರಂದಿಂಚ ಕೊರೊಂದುಲ್ಲೇರು ಬರ್ಸ ಜೋರು ಉಂಡು ಆರ ಕಾಂಡೆ ಲಕ್ಕದ ರಜೆ ಕೊರ್ನಿರು ಅಪ್ಪ. ಈ ದಿನ ನನಗೆ ಲಾಭ ಬಂದು ನಿಮಗೂ 50% ಕೊಡುವೆ. ಹೌದಾ? ಓಕೆ ಓಕೆ. ಅಯ್ಯೋ ದೇವರೇ, ಅಲ್ಲ ಮನಶ್ರೀ ಅವರೇ, ಪಾಸಿಟಿವ್ ಆಗಿಯೂ ಥಿಂಕ್ ಮಾಡಿ, ನೆಗೆಟಿವ್ ಆದರೂ ಥಿಂಕ್ ಮಾಡಿ, ಏನಾದರೂ ನನಗೆ ಎಂತ ಬೇಡ ಆಯಿತಾ. ಆದರೆ ನಿಮಗೆ ಒಳ್ಳೇದಾಗಲಿ ಅಂತ ನಾನು ಹೇಳೋದು, ಆಯಿತಾ? ಆಯ್ತು ಸಿಸ್ ಹಬ್ಬ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಡನ್ ಸಿಸ್ ಅಂತ. ಥ್ಯಾಂಕ್ ಯು. ಗಿರಿಜಾ ಸಿಸ್ ಸಪೋರ್ಟಿಂಗಲ್ಲಿದ್ದಾರೆ. ಟಿಫಿನ್ ಆಯಿತಾ ಸಿಸ್? ಆಗಿದೆ ಸಿಸ್, ಟಿಫಿನ್ ಆಗಿದೆ. ಆರ್ನ ಊರ್ಡು ಇನಿ ಬರ್ಸ ಬತ್ತೀನಿ ತೋಜುರು ಅಂದು ಆರ್ನ ಇತ್ತೆ ಎಂಗಡ ಒಟ್ಟು ಆರ್ನ ಇಲ್ಲದ ಬಿತ್ತಿಲ್ಲಿ ಇತ್ತೆ ಬರ್ಸದೋರಿ ತೋಜುರು ಆರ್ ಪಿದೆ ಇತ್ತೆ ಪೋಯಿನ್ ತೋಜೋಡು ಪಂಡ ಇಲ್ಲ ದುಲೈ ಉಪ್ಪಿರತ್ತೆ ಪಿದೆ ಪೋದು ತೂಡ ಬರ್ಸ ಜೋರುಂಡು ಮುಗಾಲ್ ಪಾಡ್ದು ತೋಜೋಡು ಐಕ್ರಪ್ಪ ಮೊಬೈಲ್ ತೆತ್ತಿದ್ದು ರಜೆನೆ ಕೊರ್ನಿ ತೋಜೋಡು ಅಂಚ.
ಪ್ರಸಾದನ ಉಳ್ಳಾರ